ದೈವದ ಕಲಾ ಈ ಲೇಸ್ದ ಮಾಮಲ್ಲ ಪ್ರಾಯೋಜಕರು ದರ್ಶನ್ ಬ್ಲಾಕ್ ಸ್ಟೋನ್ ಅಗರಬತ್ತಿ. ಪ್ರತಿ ಆರಂಭವೂ ಶುಭವಾಗಿರಲಿ. ಒತ್ತು ಸಾಕಾರ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲರಿ, ಬೆಂಗಳೂರು. ನಮಸ್ಕಾರ. ಯಾನು ಪಾದದ ಪತ್ತು ಉಜ್ಜೆರದ ನಾರು ಒಯ್ಪುನಂಚುತ್ತನ ಮಾಯ, ಗುಡ್ಡೆದ ಕೊಡಿಟ್ ಕುಂಬು ಕನಕ್ ಸೇಡಿಮಣ್ಣು ತಿನ್ಪುನ ಎತ್ತು, ಸಂಪುಲ್ಲ ಜಾಗೆಡು ಒಯ್ಪುಲ್ಲ ಸೀಮೆಡು ಯಾನು ನೀರಿಡು ನೆಗರಾದು ತೋಜಿದು ಬರ್ಪೆ, ತನ್ನ ಕಾರಣಿಕನು ಮೆರೆಪಾವೆ ಪಣಪನಂಚುತ್ತಿನ ಸತ್ಯ ಚಿತ್ತುಳ್ನ ನುಡಿಕಟ್ಟದ ಉಳೈ ಅಡಂಗಿನಂಚುತ್ತಿನ ಆ ಸತ್ವಲು ಆ ತತ್ವಳು ತುಳುನಾಡದ ಜನಮಂದದ ಬದುಕನ್ನು ಅವು ಅರಳಾದಂಡು ತನ್ಮುಖೇನ ಶಿಸ್ತದ ಬದುಕನ್ನು ಕೊಡ್ತೀನಿ ಮಾತ್ರ ತಂದೆ ಆಯನ ಬದುಕಡು ಸರಿಯಾಯಿನಂಚೆ ತನ್ನ ನ್ಯಾಯನು ಒದಗಿಸಾದು ಸಮಷ್ಟಿಡು ಇಡೀ ಕೂಡು ಕುಟುಂಬ ಬಾರಿ ಮೋಕೆಡು ಸತ್ಯ ನ್ಯಾಯ ನೀತಿ ಧರ್ಮ ಪಂಡ ನಾಲು ಕಂಬದ ಅಡಿಟ್ ಭಾರಿ ಪೊರ್ಲುಡು ಬದುಕದು ಬತ್ತಂಡು. ಅಂಚಿತ್ತಿನ ತುಳುವ ನೆಲಟು ಜನಮಾನಿ ಮಂದೆಲು ಆರಾಧನೆ ಮಲ್ತೊಂದು ಬತ್ತನಂಚಿತ್ತಿನ ಆ ಸತ್ಯ ಚಿತ್ತುಳ್ನ ಆರಾಧನೆದ ಆ ಪುಣ್ಯ ಕಲನೆ ದೈವದ ಕಲ. ಅಂಚಿತ್ತಿನ ದೈವದ ಕಲಟು ತುಳುನಾಡದ ಜನಮಂದೆ ಆರಾಧನೆ ಮಲ್ತೊಂದು ಬತ್ತನಂಚೆತ್ತಿನ ಆ ದೈವಳ್ನ ಕೊಡಿಯಡಿಟ ನಡಪುನಂಚೆತ್ತಿನ ವಿಶೇಷ ಬಾಯಿನಂಚೆತ್ತನ ಕಾರಣಿಕದ ಘಟನೆಲು ಸತ್ಯ ಚಿತ್ತುಳ್ನ ಪೊಲಬುಲು ಆತ ಮಾತ್ರ ತಂದೆ ವಿಶೇಷವಾದ ಐತ ಉಳತಿರ್ಲ ಆಯಿನಂಚೆತ್ತಿನ ಪಾರ್ದನದ ತಿರ್ಲೇನು ಪೂರ ತೆರಿಪಾವೊಂದು ಬರ್ಪನಂಚೆತ್ತಿನ ಒಂಜಿ ಎಡ್ಡೆ ಕಜ್ಜೋ ನಮ್ಮ ಟಿ ವಿ ದೈವದ ಕೆಲ ಕಾರ್ಯಕ್ರಮ ಮುಖೇನ ಮಲ್ತೊಂದು ಬರನುಂಡು. ನೆಕ್ ವಿಶೇಷವಾದ ದೈವಾರಾಧನೆ ಕ್ಷೇತ್ರಡು ಪುಗರ್ತೆ ಪಡೆಯನಂಚೆತ್ತನ ಸಾಧಕಿರಣ ಕನತ ಕುಲ್ಲಾದು ಅಕ್ಕಲ್ನ ಮಸ್ತಕದ ಆ ಜ್ಞಾನದ ಪೊಳಬುಲೇನು ಪೂರ ತುಳುನಾಡದ ಜನಮಂದೆಗೆ ಮಾತ್ರ ತಂದೆ ವಿಶ್ವದ ದೈವಾಭಿಮಾನಿ ಬಂಧುಳೆಗೆ ಎತ್ತವು ನಂಚೆತ್ತನ ಕಜ್ಜಬೆನೊಂದುಂಡು. ವೀಕ್ಷಕ ಬಂಧುಳೆ, ಇನಿತ ದಿನ ನಮ್ಮೊಟ್ಟಿಗೆ ತುಳುನಾಡಿಡೆ ಭಾರಿ ಪುಗರ್ತೆ ಪಡೆಯಿನಂಚೆತ್ತಿನ ಒಂಜಿ ದೈವ ಕಲಾವಿದೆ ಆತ ಮಾತ್ರ ತಂದೆ ಇನಿವರೆ ಮುಟ್ಟೊಗುಲ ಪ್ರತಿ ಒಂಜಿ ದೈವ ಆರಾಧಕರ್ನ ಉಡಲಿಡು ಮಾತೆರ್ಲ ಮೋಕೆ ಮಲ್ಪುನಂಚೆತ್ತಿನ ನಿಷ್ಠಾವಂತೆ ಆದ ಪ್ರಾಮಾಣಿಕವಾದ ದೈವದ ಸೇವೆ ಮಲ್ಪುನಂಚೆತ್ತನ ಕೆಲವೇ ಕೆಲವು ಜನಕ್ಲೆಡೆ ಒರಿಯಾಯಿನಂಚೆತ್ತಿನ ಗಂಧಕಾಡದ ಜಾರಪ್ಪ ಬಂಗೇರರ್ನ ಒಂಜಿ ಮೋಕೆದ ಮಗೆ ಗೌರವಾನ್ವಿತ ಉಮೇಶ ಪೆರ್ಗಡೆ ಆರ್ ನಮ್ಮೊಟ್ಟಿಗೆ ಇನ್ನಿತ ಲೇಸಿಗೆ ಅತಿಥಿಯಾದ ವಾಲಗಾತಿರ ಅರಣಿ ಲೇಸಿಗೆ ಮೋಕೆಡಿ ಎತ್ಕೊಳೋದಿಲ್ಲ. ಅಂಚನೆ ಆರ್ನ ಅರವದೆ ಯುವಜನಕುಲ್ನ ಉಡಲಿಡು ದೈವಾರಾಧನೆದ ಬಗೆಟ್ ಹೊಸ ಕ್ರಾಂತಿನ ಮೂಡಾಯಿ ನಂಚೆತ್ತೇನ ಗೌರವಾನ್ವಿತ ಮುಖೇಶ್ ಗಂಧಕಾಡು ನಮ್ಮೊಟ್ಟಿಗೆ ಉಳ್ಳೇರು ಅರೆಲ್ಲ ಈ ಲೇಸಿಗೆ ಮೋಕೆಡು ಎದ್ಕೊಳೋದಿಲ್ಲ. ವೀಕ್ಷಕ ಬಂಧುಳೆ, ದರ್ಶನ್ ಬ್ಲ್ಯಾಕ್ ಸ್ಟೋನ್ ಅಗರಬತ್ತಿ ಪ್ರತಿದಿನದ ಆರಂಭವು ಶುಭವಾಗಿರಲಿ ಪನ್ಪುನಂಚೆತ್ತಿನ ತರೆಬರವುದೊಟ್ಟಿಗೆ ಈ ಒಂಜಿ ಕಾರ್ಯಕ್ರಮನು ಸಂದೈತ ಹಾಕಲು ಮಲ್ತೊಂದುಳ್ಳೇರು. ಅಕ್ಕಲ್ನ ಈ ಪೊರ್ಲ ಕಂಠದ ಲೇಸು ಐತೊಟ್ಟಿಗೆ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲ್ಲರಿ ಬೆಂಗಳೂರು ಮುಕುಲು ಒತ್ತು ಬೆರಿತ ಅಂಗಡಿ ಸಂದೈತ ಮಲ್ಪನಂಚಿತ್ತನೆ ಪೊರ್ಲ ಕಂಠದ ಲೇಸು ನಿಕುಲು ಮಾತಿರ್ಲ ಇನಿತ ದಿನ ಪಾತೆರಗತೆ ಮಲ್ಪರಡಿಪ್ಪನಂಚಿತ್ತನೆ ವಿಶೇಷ ಒಂಜಿ ವಿಷಯ ಅವೋ ಒಂದು ಕೇಂಡ ತುಳುನಾಡದ ಮಮಲ್ಲ ಕಾರ್ಣಿಕದ ದೈವ ಪಿಲ್ಚಂಡಿ. ಪಿಲ್ಚಂಡಿ ಬಂಡ ಓವು ದೈವ, ಪಿಲ್ಚಂಡಿದ ಪಾರ್ದನದ ಹಿನ್ನೆಲೆದಾದ ಪಿಲ್ಚಂಡಿನ ಬಣ್ಣಗಾರಿಕೆ ಓವು ಆತ ಮಾತ್ರ ತಂದೆ ಪಿಲ್ಚಂಡಿನ ಕಾರ್ಣಿಕದ ಒಂಜಿ ಸಾನ್ನಿಧ್ಯೋಲು ಓವು ಅತ್ತಂಡ ಇನಿಕ್ ಆ ಪಿಲ್ಚಂಡಿ ತೊಚ್ಪೈನಂಚೆತ್ತನ ಕಾರ್ಣಿಕದ ಪಜ್ಜೋಲು ಓವು ಪಿಲ್ಚಂಡಿನ ಆರಾಧನೆದ ಕ್ರಮ ಎಂಚ ಉದೇನು ಬಾರಿ ವಿಶೇಷವಾದ ಪಿಲ್ಚಂಡಿ ನೇಮಡು ಪುಗರ್ತೆ ಪಡೆಯಿನಂಚೆತ್ತಿನ ತಮ್ಮಲೆ ಅರುವತ್ತೆ ಇನ್ನು ನಮ್ಮ ಲೇಸಲು ವಾಲಗಾತಿರೆ ಅಕಳ್ಳ ನಮ್ಮ ಭಾರಿ ಪ್ರೀತಿಯ ಪಾತ್ರೆ ಕತೆ ಮಲ್ಪುಗ ನಿಗಲು ಮಾತೆರ್ಲ ಲೆಪ್ಪು ಕೊರಡು ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ಒಂಬ 4 0 1 0 ಟಿವಿದ ಎದುರು ಸೊಡ್ಡುಡು ಬರೆದುಂಡು ಸರಿತೂಲೆ ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ಒಂಬ 4 0 1 0 ಲೆಪ್ಪು ಕೊರ್ಲೆ ಪಾತ್ರೆ ಕತೆ ಮಲ್ಪುಲೆ. ನಿಖಲ್ನ ಮೋಕೆದ ಉಮೇಶ್ ಅಣ್ಣನೊಟ್ಟಿಗೆ ಅಂಚನೆ ಗೌರವಾನ್ವಿತ ಮುಖೇಶ್ ಮೊಕಲ್ನೊಟ್ಟಿಗೆ. ಉಮೇಶ್ ಅಣ್ಣ, ತುಳುನಾಡು ನಮ್ಮ ಮಸ್ತ್ ದೈವಳನ್ನು ಆರಾಧನೆ ಮಲ್ಪ ಆರಾಧನೆ ನೇಮ ಕೋಲ ಪಣಪನಂಚೆತ್ತಿನ ಬೇತೆ ಬೇತೆ ವಿಭಾಗಗಳೇನು ತಪ್ಪ ಐಟ್ ನೇಮ ಕಟ್ಟು ನಕಲು ರಾಜನ್ ದೈವದ ನೇಮ ಕಟ್ಟು ನಂಚೆತ್ತಿನ ವರ್ಗ ಇಂಥ ದಿನ ನೇಮ ಪಣಪುನೆ ರಾಜನ್ ದೈವಳಿಗೆ ನೇಮ ಕಟ್ಟುನೆ ಅಂಚೆತ್ತನ ರಾಜನ್ ದೈವಳಿಡು ನಮಕ್ ವಿಶೇಷವಾದ ಪಿಲ್ಚಂಡಿ ದೈವಲ ಒಂಜಿ ಏನೇ ನಮ್ಮ ಟಿ ವಿದ ಚಾವಡಿಗೆ ಪ್ರಪ್ರಥಮವಾದ ಬತ್ತದ ವಾಲಗಾತರ ಅಸಂಖ್ಯ ಕೋಟ್ಯಾಂತರ ಅಭಿಮಾನಿಲು ಈರ್ನ ಉಲ್ಲೇರು ವಿಶ್ವದಾದ್ಯಂತ ಈರ್ ಈರ್ನ ಅಪ್ಪೆಮ್ಮನ ಪೊಲಬು ಅಂಚನೆ ಈರ್ನ ಗುರುಕುಲ್ನ ಪೊಲಬನ್ನು ತೆರಿಪು. ವೀಕ್ಷಕರಿಗೆ ಮಾತಿರ ನಮಸ್ಕಾರ. ಎನ್ನ ಕುದಾರ್ ಉಮೇಶ್ ಉಮೇಶ್ ಪೆರ್ಗಡೆ ಗಂಧಗಾಡು ಕೆನ್ನ ಅಮ್ಮೇರ ಕುದಾರು ಜಾರಪ್ಪ ಬಂಗೇರ ಅಪ್ಪನ ಕುದಾರು ಮೋಹಿನಿ ಬೊಕ್ಕ ದೈವೋಡು ಎಂಕ್ ವಿದ್ಯೆ ಕಲ್ಪೈನಿ ಎಂಕ್ಲ ಗುರುವಲಾರೆ ಎಂಕ್ಲ ಅಮ್ಮೇರ್ಲಾರೆ ಗುರು ಕೇಂಡಾರು ಗುರು ಕೇಂದ್ರ ಎಂಕ್ಲ ಅಮ್ಮೇರ ಎತ್ತಂದೆ ಬೊಕ್ಕ ಏರ್ಲ ಏರ್ಲ ತಿಂಕ ಆರ್ನ ಕಾಲಾರ್ದು ಬೊಕ್ಕ ದಾದ ಒಂಜಿ ಅರ್ನೊಂಜಿ ಇಡೀ ಊರುಡು ಮಲ್ತಿನ ಆ ದೈವದ ಚಾಕ್ರಿಡು ಆ ಪುಣ್ಯದ ಬಲ ಎಂಕ್ ಒದಗದು ಬತ್ತನು ಅಂಚಿನ ದೈವ ದೇವರ ದಯ ತಿಕ್ಕೊಂಡು ಊರುದಕಲ ಮಾತೆರ ಮೋಕೆ ತಿಕ್ಕೊಂಡು ನಿಕಲಕಂತಚಿನ ಸಹಕಾರ ತಿಕ್ಕೊಂಡು ಅಂಚಿನ ಇನಿಮುಟ್ಟ ಆ ದೈವದ ಕಲಟ್ಟು ಆ ದೈವ ದಕ್ಕಲ ಮಣ್ಣು ದಕ್ಕಲ ರಾಜ್ಯದ ದಕ್ಕಲ ಇನಿಮುಟ್ಟ ಕೆಲಸನು ಆ ದೈವ ಮಲ್ಪ ಒಂದು ಬೈದಿರ. ಉಮೇಶಣ್ಣ ಮಾತಿರಲ ಪಡಪನೆ ಮುಗ್ಧತೆ ಬಂಡ ಉಮೇಶನ್ನೇ ಉಮೇಶಣ್ಣ ಬಂಡ ಮುಗ್ಧತೆ ದೈವಾರಾಧಂದ ಕೊಡಿಯಟ್ಟಿದ್ದು ದೈವದ ವಿಷಯ ಬುಡುನಂಡ ಬೇತೆ ವಾ ವಿಷಯಲ ಉಮೇಶನ್ನೇ ಗೊತ್ತುಂಡಗೇನ ಗೊತ್ತು ಜಿಂದೆ ಬಣಪನೆ ದಾಯಗೆಂಡ ಆತ ಮುಗ್ಧತೆದ ವ್ಯಕ್ತಿ ಮಾತಲ ತೆರೆದಿತ್ತಂದಾಂಡ್ಲ ಆ ಬಗೆಟ್ ಒಂಜಾತ್ ಮಾತ ಜನಕಲೆಗ್ ಪ್ರೀತಿ ಆಪನಲ್ಕ ಅಭಿಮಾನ ಆಪನಲ್ಕ ನಡತೊಂದು ಬರ್ಪನಾರು ಅಮ್ಮೆರೆ ಈರ್ನ ಪ್ರಥಮ ಗುರು ಅಂತ ಇರು ತೆರಿಪಾಯರು. ಇನೇ ಮುಖೇಶ್ ಈರು ದೈವದ ಕೊಡಿಯಡಿಕ್ ಇನೇ ಬಾರಿ ವಿಶೇಷವಾದ ಎಲ್ಯಪ್ರಾಯುಡು ಇರು ಬೈದಾರ ಬಣ್ಪನ ಕೆಂಡೆ ಈರ್ನ ಅಪ್ಪೆಮ್ಮನ ಪುದರ್ ಅಂಚನೆ ಈರ್ನ ಗುರು. ಇಂಕ್ಲ ಎನ್ನ ಅಪ್ಪೆಮ್ಮನ ಪುದರ್ ಅಮ್ಮೇರ್ನ ಪುದರ್ ಲಕ್ಷ್ಮಣ್ ಅಂಚನೆ ಅಪ್ಪೆನ ಪುದರ್ ಶೋಭಾ ಮಾಮನ ತಂಗಡಿ ರಡ್ನೆತ್ತಾರು ಸುರುತ್ತಾರು ಮಾಮು ಬಕ್ಕ ಎನ್ನ ಅಮ್ಮ ಬಕ್ಕ ಲೀಲಾದಾರ ಎಲ್ಯ ಮಾಮು ಬಕ್ಕ ಲಲಿತಾ ಮೊಕ್ಕಲು 4 ಜನ ಜೋಕುಲು ಜಾರಪ್ಪ ಪಂಬದೇರೆ ಅಂಚನೆ ಯಾನು ಎಂಕ್ಲೆ ಗುರುಸ್ಥಾನಡು ಎನ್ನುಲ ತಮ್ಮಲೇನೆ ಉಮೇಶ್ ಬಕ್ಕ ಲೀಲಾದಾರ್ ಮೊಕಲೆ ಎಂಕ್ಲ ಈ ಗುರುಸ್ಥಾನಡು ಉಪ್ಪುನಕ್ಲು. ಏತು ವರ್ಷ ಪ್ರಾವಿಡಿ ನೇಮ ಕಟ್ಟರೆ ಶುರು ಮಾಡ್ತಾರೆ? ನಾನು 10ನೇ ವರ್ಷಗೆ ನೆಕ್ ಬತ್ತದು ಒಟ್ಟುಗು ಪಿರವಡ್ ಬರೋಂತೆ ಎಲ್ಲಿ ಒಪ್ಪನಗಲೇ ಭಾರಿ ಆಸಕ್ತಿ ಎಂಕ್ಲೆ ಮಾತ ನೇಮದ ವಿಷಯ ಪಂಡ ಇಲ್ಲಾಗ ಮಾಮನಗಳು ಪುರ ಬನ್ನಾಗ ಒಟ್ಟುಗು ಶಾಲೆ ಒಪ್ಪಂದ ಅಪಗ ಪುರಲ್ಲೇ ತೊಂದು ಹೋಗ್ತೀರಿ. ಅಪಗ ಕಟ್ಟೆರ ಶುರು ಮಲ್ತೀನಿ ಒಂಜಿ 15 ವರ್ಷ ಹಿಡ್ದು ಬಕ್ಕನೆ ಈ ಸುರುಕು ಭಾವನ ಐದು ಬಕ್ಕ ಬಂಟಾಗ ಚಿನಿಲಿ ದೇವಲ್ಲಿಗೆ ಸುರು ಸುರು ಕಟ್ಟುವಂತ. ಇದು ಸುರು ಕಟ್ಟಿನ ದೈವ ಭಾವನ ಓಲ್ ಕಟ್ಟಿನೀರು ಇಂಕಲು ಹೆಚ್ಚಿನ ಅಕಲು ಕಟ್ಟಿನಿ ಪೆರ್ಮುದೆಡೆ. ಪೆರ್ಮುದೆದ ಉಮೇಶಣ್ಣ ಈರು ಸುರು ಕಟ್ಟಿನ ನೇಮವಲು ಎಲ್ಲ ಸುರುಟು ಕಟ್ಟಿನಿ ಎಂಕಲ ಅಮ್ಮೆರೊಟ್ಟಿಗೆ ಪೆರ್ಮುದೆಡೆ ಪಿಲ್ಚಾಂಡಿ ಭಾವನೋಗಿ ಐದು ಗಿಜ್ಜೆ ಐದು ದುಂಬೆ ನಮ್ಮ ಮೇರೆ ನೇಮ ಕಟ್ಟದೇರು ಕಟ್ಟಿಗಡು ದುಂಬೆ ಕಟ್ಟದೇರು ಐದು ಒಕ್ಕ ಭಾವನೋಗು ಒಕ್ಕ ಬಂಟಾಗ ಐದು ಒಕ್ಕ ರಾಜೇಂದ್ರ ಕಟ್ಟಿ ಈರು ಸುರುಕು ಭಾವನೆಗೆ ನೇಮ ಕಟ್ಟಿನ ನೀರ್ಲ ಅವಲೇ ಪೆರುಂಬುದೆಡೆ ಸುರುಕು ಭಾವನ ಕಟ್ಟಿನ ಅತ್ತೆ ಇತ್ತೆ ಈ ಭಾವನ ದೈವಗೂ ನೇಮ ಕಟ್ಟುವರದೆ ಕಟ್ಟಿಯಾರದು ಉಮೇಶಣ್ಣ ಆ ಪೊರ್ತುಡು ಈರೆಗೆ ಏರಿ ಕಟ್ಟರೆ ಈರೆಗೆ ಆಸ್ಪದ ಕೊರ್ನೆ ವಾರೀತಿ ಮಲ್ತಂಡ ಈರೆಗೆ ಪಂಡ ಅಮ್ಮೇರಿ ಬನ್ನಿ ಎಂಗ್ಲು ಎಂಗ್ಲು ಬಾಕಿ ಮಾಮೂನ ಕೂರುತ್ತೇರು ಚಿಕ್ಕ ಊರತ್ತೇರು ಅಪ್ಪ ಅಂಡೇರು ಭಾವನ ಕಟ್ಟಾಲ ಪಂಡ ಮಕ್ಕಳು ಕೂಡ ಅವಾಗ ಭಾವನ ಅತ್ತ ನೋಡ್ತೇವೆ ಅಂಚೆ ಬೊಕ್ಕ ಎಂಕ ಆಸಕ್ತಿ ಇತ್ತು ಭಾವನ ಕಟ್ಟೋಡು ಅಂಚೆ ಭಾವನೆಗೆ ಸುರುಟು ಅಮ್ಮೇರೊಟ್ಟಿಗೆ ಶುರುವಾಗ್ತದೆ. ಈರು ಭಾವನ ಕಟ್ಟಿನ ಸಂದರ್ಭಡ್ ಒಂಜಿ ಘಟನೆ ನಡತಂದು ಈರು ಪಂಡ ಪರ್ಯಪಲ ಪಂಡ ಈರ್ನ ಊರ್ದ ಗುತ್ತುದಾರು ಅಂಚನೆ ಧರ್ಮದೈವ ಪಂತಿನ ಆ ಒಂಜಿ ಘಟನೆ ನೀರು ವೀಕ್ಷಕ ಬಂಧುಗಳಿಗೆ ತೆರಿಪೋಡು. ಅವು ಘಟನೆ ಪಂಡ ಸುರುಟು ಏನು ಭಾವನ ಕಟ್ಟು ಶಾಲೆ ಉಂಟೆ ಒಂಜಿ 5ನೇ ಕ್ಲಾಸ್ ದಾನೆ ಉಲ್ಲ ಆತನಾಗ ಪೆರ್ಮುದೇಡು ಎಂಕ್ಲ ಅಮ್ಮೇರು ಪಿಲ್ಚಾಂಡಿ ಕಟ್ಟು ಉಪ್ಪುನಾಗ ಅವಳು ಗಗ್ಗರಿದಾದು ಮಾನೆಚ್ಚಿದಾದು ದೈವ ಮುಗೆಯರ್ನಿ ಮುಗೆಯರ್ದು ತುಟೆ ತುಟೆಯಾರು ಬಂಡಿ ಬಿದಾಡ್ನಿ ಬಂಡಿ ಸವಾರಿ ಅಂಚೆ ಬಿದಾಡ್ನಾಗ ಭಾವನ ಬೋಡು ಅಂಚೆ ಭಾವನಗೂ ಸಿರಿ ಅಡ್ಡ ತುಟ್ಟುದು ಯಾನು ಪೋನಾಗ ಪಿಲ್ಚಾಂಡಿನ ಬಂಡಿ ಒಯ್ತಾನು ಬಂಡಿ ಒಯ್ತು ತಿರ್ತು ಜಪ್ಪುನಾಗ ಆರು ಗುತ್ತಿನಾರು ಬಂಡೇರು ಪಿಲ್ಚಾಂಡಿ ಎನ್ನೊಂಜಿ ಅರಿಕೆ ನಾನೇ ಬಂಡ ಭಾವನ ಇನಿ ಮುಟ್ಟ ಬಂಡಿರಿ ಕುಲ್ದುಜಿ ಅಂಚ ನನಗೆ ದುಂಬುಗು ಈ ಕೆಲಸ ಮಲ್ಪುನ ಒಂಜಿ ನರಮಾನೆ ಮಗಿ ಆಯನ ಭಾವನ ಬಂಡಿ ಕುಲ್ಲವರು ಬಂಡಿ ಮುಗಿಸ್ ಹೋಯ್ಪೋಡು ಬಂಡೇರು ಏರು ಗುತ್ತಿನಾರು. ಅಪ್ಪಗ ಪಿಲ್ಚಾಂಡಿ ದೈವ ಬಂಡಿ ಆ ಏರ್ನ ಉಪ್ಪಿಗೆ ಎತ್ತಂಡ ಅವು ದುಂಬುದ ದುಂಬುದ ಕುರ್ಲೆತ್ತ ಅಂಚನೆ ಆವಾಡು ಬಂಡೇರು. ಅಂಚಾರು ಗುತ್ತಿನಾರೆ ಎರಡು ಮೂರು ಜನ ದೆರ್ತು ಬಂಡಿ ಕುಲ್ಲ ಬಂಡಿ ಕುಲ್ನಾತೆಗ ಅಕಲೆ ದೆರ್ತದೆ ಬಂಡಿ ಕುಲ್ಲ ಬಂಡಿ ಕುಲ್ಲಾಯರು ಮುಸುತ್ತು ಇತ್ತೇರು. ಅಂಚ ಒಂಜಿ ಘಟನೆ ಮಲ್ಲ ಹತ್ನೆಟ್ಟ ಏರ್ ಬಂಡಿ ಅವರು ಕುಲ್ಲದ್ದೆ ಭಾವನ ಬಣ್ಣದ ಬಂಡಿಡು ಕುಲ್ಲಿನೆ ಆರಂಭಾಯಿನಿ ಈರು ಕಟ್ಟದ ಬೊಕ್ಕ ಅವಲ ಈರೆಗ ಪ್ರಥಮ ಆಶೀರ್ವಾದನೆ ಊರ್ದ ಗುತ್ತುದಕ್ಕಲ್ನ ಊರ್ದಕ್ಕಲ್ನ ಅಂಚನೆ ದೈವದ ಆ ವಿಶೇಷವಾದ ಅನುಗ್ರಹ ಕೊರ್ದು ನನ್ನ ದುಂಬುದ ಪೀಳಿಗೆ ಮುಲ್ತ ಬಣ್ಣದ ಅಪಗನೆ ಆಶೀರ್ವಾದ ಕೊರ್ದು ಇನ್ನ ಅಪ್ಪನ ಎದುರುಡು ಅಪ್ಪ ನೇಮ ಕಟ್ಟಿನ ಸಂದರ್ಭ. ಉಮೇಶಣ್ಣ ಇರ್ನ ವಿದ್ಯಾಭ್ಯಾಸ ಯಾನು S L C ಓದ್ತೆ. S L C ಒಂಜಿ ರಡ್ಡು ವರ್ಷ ರಡ್ಡು ಸಬ್ಜೆಕ್ಟ್ ಪೊಯ್ಲು ಪೊಯ್ಲೆ ಐದಕ್ಕೆ ಎಂಕ್ಲ ಅಮ್ಮೇರ್ನ ಆಸೆ ಪಂಡ ಮಗೆ ಪುತ್ತಕಟ್ಟೆ ಬಲ್ಲಿ ಆಯ್ ಒಂಜಿ ಎಡ್ಡೆ ಒಂಜಿ ಆಫೀಸ್ ಕೆಲಸಡು ಉಳ್ಳೋಡೆ ಐತ ಬೇರೆ ಬೇಸರ ಎಂಕೆ ಗೊತ್ತು ಇದು ಬಂಗ ಏತ್ ಕಷ್ಟ ಅನ್ನೋದು ಎಂಕೆ ಗೊತ್ತು ಅಂದ್ರೆ ಅದನ್ನೊಂದು ಸಾಧನೆ ಇತ್ತು. ಐದು ಒಕ್ಕ ಅಚಾನಕ್ ಎಂಕ್ಲ ಅಮ್ಮೇರು ತೀರಿಯರು ಸಡನ್ ಸಡನ್. ಐದು ಒಕ್ಕ ಎನ್ನ ಊರ್ದ ಕುಲ್ಲ ಪಕ್ಕ ಮಾತ ಲೆತ್ತೇರು ಲೆತ್ತದು ನನಗೆ ದುಮ್ಮುದ ಕೆಲಸ ಮಲ್ಪೋಡು ಒಂದು ಬಂದದ ಅಕ್ಲು ಊರ್ದಾಗ್ಲ ಊರು ಒಪ್ಪಿಗೆದಿತ್ತು ಒಂದು ಈ ಕೆಲಸ ಜತ್ತೆ ಇನ್ನು ಮುಟ್ಟ ಮಲ್ಪೊಂದು ಬರ್ತೇವೆ. ಉಮೇಶಣ್ಣ ಈರ್ನ ಅಪ್ಪಾಜಿ ಜಾರಪ್ಪ ಪಂಬದೇರ ಮಂಡ ತುಳುನಾಡೊಂಜಿ ಒಂಜಿ ಕ್ರಾಂತಿಕಾರಿ ವ್ಯಕ್ತಿ. ಆರ್ನ ನೇಮ ತುಯಿನಕುಲು ಇನಿಕ್ಕಲ ಪನ್ಪೇರು ನೇಮ ಪಂಡ ಒಂಜಿ ಅದ್ಭುತ ಜಾರಪ್ಪ ಪಂಬದೇರ್ ನೇಮ ಏತೆ ಮಲ್ಲ ಪುದೆ ಆದಿಪ್ಪಾಡು ಏತೆ ಮಲ್ಲ ಕೆಲಸ ಆದಿಪ್ಪಾಡು ಆರ್ನ ನುಡಿಕಟ್ಟಾದಿಪ್ಪು ಆರ್ನ ನೇಮದ ದರ್ಶನ ಆದಿಪ್ಪು ನೇಮ ಆದಿಪ್ಪು ಪ್ರತಿ ಒಂಜಿಲ ಮಾತೆರ್ಲ ಇನಿಕ್ಕಲ ಅವೇನು ಜನಕುಲ ನಾಲೈದ ಕೊಡಿಟ್ಟುಂಡು. ಆಂಡ ಇನಿ ಉಮೇಶಲ ಅವೇ ನಮೂನೆದ ನೇಮ ಪಣಪನಂಚಿತ್ತಿನ ಒಂಜಿ ಪುಗರ್ತೆ ಇರೆಗಲ ಉಂಡು. ಉಮೇಶಣ್ಣ ನಿಕ್ಕಲ್ನ ವಂಶಾವಳಿಡು ಈತ ನೇಮ ಕಟ್ಟರೆ ಶುರು ಮಲ್ತಾರೆ ಪಿಲ್ಚಂಡಿ ದೈವಗ ನಮ್ಮ ಬರೋದುಳ್ಳ ಸೀದ ಪಿಲ್ಚಂಡಿ ದೈವಡು ಜಾರಪ್ಪಣ್ಣನ ನೇಮ ಉಮೇಶಣ್ಣನ ನೇಮ ಭಾರಿ ಅದ್ಭುತ. ಇತ್ತೆ ಈರು ಈರ್ನ ಅರವತ್ತಾಗ ಆಶೀರ್ವಾದ ಕೊರ್ದು ಅರವತ್ತೆ ನೇಮ ಕಟ್ಟೊಂದುಳ್ಳೆ ಈರ್ಲ ನೇಮ ಕಟ್ಟಬಾರ. ಈ ಪಿಲ್ಚಂಡಿ ನೇಮ ಅಂದ್ರೆ ನಮ್ಮ ಪನಪರೆ ಇನ್ನು ಪುಗರ್ತೆದ ಪಿಲ್ಚಂಡಿ ನೇಮದ ಕ್ಷೇತ್ರಗಳು ಪುಗರ್ತೆ ಪಿಲ್ಚಂಡಿ ನೇಮ ಮಾತ ಮಾತ ಪುಗರ್ತಾನೆ. ಸಾಧಾರಣ ಒಂಜಿ ಇಡ್ಯಾ ದೇವಸ್ಥಾನ ಮಾಲಿಂಗೇಶ್ವರ ದೇವರ ನಡಿಟ್ಟು ಪಿಲ್ಚಾಂಡಿ ಐಡುಗ ಪೆರ್ಮುದೆರ ಒರಿಯುಲ್ಲ ಅಯ್ಯೋ ಸತ್ಯೋಲು ಪಿಲ್ಚಾಂಡಿ ಪನ್ಪುನಿ ಐದು ಎಕ್ಕಾರ್ದ ಅಂಚನೆ ಒರಿಯುಲ್ಲ ಅಯ್ಯೋ ಸತ್ಯೋಲು ಪಿಲ್ಚಾಂಡಿ ಪನ್ಪುನಿ ಐದು ಒಕ್ಕ ತೋಕೂರುಡು ಕನಿರಾ ಕನಿರಾಸಾನೋಡು ಅವಳು ಅಂಚನೆ ಮೂವರು ಸತ್ಯೋಲು ಕಡಗಂದ ಕಡಗಂದಾಯನ ಪಿಲ್ಚಾಂಡಿ ಎಂದು ಐದು ಒಕ್ಕ ಪಲ್ಲಿವಾಡ್ ಪಲ್ಲಿವಾಡ್ ಐದು ಒಕ್ಕ ಸುಮಾರು ಜಾಗ ಮುಕ್ಕೋಡಿ ಮುಕ್ಕೋಡಿ ಅವು ಪೆರ್ಮುದೆ ಆತನ ಮುಕ್ಕೋಡಿ ಸುಮಾರು ಜಾಗ ಪಿಲ್ಚಾಂಡಿ ಈತ ಪೂರ ಜಾಗೆಡ್ ಪಿಲ್ಚಂಡಿ ನೇಮ ಈತ ಪಿಲ್ಚಂಡಿನ ಒಂಜಿ ಹುಟ್ಟು ಕಟ್ಟಿ ಎಂಚ ಉಮೇಶಣ್ಣ? ಪಿಲ್ಚಂಡ ಹುಟ್ಟು ಕಂಡು ಎಂಕ್ ಪೂರ ಗೊತ್ತು ಜಿಂಗ್ ಹಿರಿಯಾಕುಲು ಬಂತನಾಗೆ ಅಂದ ಪಾರ್ದ ಮುಖಾಂತರ ಪನ್ಪುನೆವು ಅವೇ ಸುರುಟು ಆರು ಮಂಜು ಪುಂಜೆ ಮಂಜು ಪುಂಜೆ ಮಂಜು ಪುಂಜೆ ಮಂಜು ಪುಂಜೆಯರ್ನ ಬೆರಿಯೊತ್ತೊಂದು ಬರ್ಪುನೆ ದೈವ ಬಿರ್ಮಾನ ಬಾಲೊಲಿ ಬೀರ್ಗೊಟ್ಟಾರಿ ಬಿರ್ಮಾನ ಬಾಲೊಲಿ ನಾವಡ್ಯ ನರಾಂಗ ಬಾಲೊಲಿ ಕೈ ಅವು ತಪ್ಪುನಾಗ ಮಂಜು ಪುಂಜಾರಿ ಬೆರಿಯೊತ್ತೊಂದು ಬರ್ಪೆ ಒಂದು ಒಂದು ಕಟ್ಟು ಐದು ಪಿಲ್ಚಾಂಡಿ ದನ ಆರು ತುಂಬೆ ಜಾಲ ಗೊತ್ತದ ಗಡಿಬತ್ತನ ಗೊತ್ತುಗು ಊರುಡು ಬಾರಿ ಮಲ್ಲ ಬಂಗಾದ ಬೋನು ಅಂಚಿತ್ನ ಪೊರ್ತುರು ಕಲ್ವೆ ಕಾಂಕೆ ಒಂದು ಬೇರೆ ಬಿತ್ತಿಯರು ಬಿತ್ತನಾಗ ಕಂಡೋಡು ಬುಲೆ ಕಂಡು ತಗೊಂಡು ಜಾಲಡು ಸುಡಿ ಲಕ್ ಕಂಡು ತಗೊಂಡು ತಾರೇಡು ಕರ್ಕದ ಕಂಗದು ಬೋಡು ಅಂಚನೆ ಕುಕ್ಕುಡು ಗುಜ್ಜೆಡು ಪೂರ ಕಂಗದು ಕಂಡದು ಬೋಡು. ಅಪ್ಪಗ ಆರು ಬಂದು ಪೇರು ನುದಾನೆ ಎಂಕ್ ದೈವ ರಜ್ಜ ದೈವದ ದೈವದ ಸಹಾಯಜ್ಜ ಕಲ್ವೇರ ನಲಿಪುನ ದೈವ ಓಲುಪ್ಪು ಒಂದು ಕೆನ್ನಗ ಎನ್ನ ನನಕ್ಕೆ ಬಿರ್ಮಾನ ಬಾವಲಿ ಅವಳು ಒಂಜಿ ದೈವ ಉಂಡುಗೆ ಅಂಚಿತ್ತಿನ ದೈವ ನಿಂಕ್ ಕೊಂಡು ಬರಡು ಕೊಂಡು ಬರಡು ಪನ್ಪೇರು ಅಂಚ ಕೈತ ಕೈಕೋರೆ ಮಾರಿಯರು ಕೆಕ್ಕಿದ ಕುರೆ ಬಂದಿ ಮಾರಿಯರು 300 350 ಗಂಟೆ ಕಟ್ಟಿಯರು ಅಂಚ ತುಂಬೆ ಜಾಲ ಗೊತ್ತು ಜಪ್ಪುನಾಗ ಅರ್ನ ಮಗಲು ಪುರು ತಿಂಗೊಳ್ದಾರು ಬಂಜಿನಾರ್ಗೆ ಅಂಚಿ ಇತ್ತನ ಪೊರ್ತರು ಆರು ತೂಪೇರಿಗೆ ಅಮ್ಮೇರೆ ಇರು ಓಡಿ ಹೋಗ್ನಾರು ಯಾನ ಯಾನ ತಿಂಗೊಳ್ದ ಬಂಜಿನಾರು ಬಂಜಿನಾರತ್ತೆ ಎಂಕ್ ಪೋಡ್ಗೆ ಹಾಪುಂಡು ಬೈಮಿಗೆ ಹಾಪುಂಡು ಬನ್ಪೇರಿಗೆ ಅಪ್ಪಗಾರು ಬನ್ಪೇರಿಗೆ ಪೋಡಿಯಾಡ ಬೈ ಪೋಡಿಯಾಡ ಮಗಲೆ ಇನಿ ಪೋಯಿನ ಯಾನು ವಾರ ಒಂದು ವಾರ ಅಂಗಾರೆ ದಿನ ತಾಯಿ ತರೆ ಕೊಂಡು ಪೋಯಿನೆ ಕಾರು ಕೊಂಡು ಬರ್ಪೆ ಪಂಡೇರಿಗೆ ಅಂಚ ಮಗಲೆಗ್ ಸಮಾಧಾನ ಉತ್ತರ ಕೊರಿಯರಿಗೆ ತುಂಬ ಜಾಲ ಗೊತ್ತು ಜಡತ್ತೇರು ಕಡತ್ತೇರು ಎರು ಜತ್ತಿ ಆದರೆ ಕಡತ್ತೇರು ಗುಂಡುಗಲ್ಲ ಪದ ಕಡತ್ತೇರು ಅಯನಂದ ಪಾದ ಕಡತ್ತೇರು ಭಯಾನಂದ ಸುದ್ದ ಕಡತ್ತೇರು ನೇಲ್ಯ ನಾಲೂರು ನಾಲೂರು ಬಡಂಗೋಡಿ ಬಾಕಿ ತಿಮರ ಇಟ್ಟೆ ಬನ್ ಬರ್ಪೇರು ಬಣ್ಣಗ ತೂರು ದೂರಗು ತೂಪೇರಿಗೆ ಬಾಲೋಲಿ ಬಾಲೋಲಿ ಪೇರಿಗೆ ಅವು ಏರಿಯಾ ನಮ್ಮ ರಾಜ್ಯಗೂ ಬರಾನಿ ಬಿನ್ನಿ ಬರ್ಪನಿ ಬಾಲೋಲಿದ ಬಡಿದ ಬರ್ಪೇರಿಗೆ ಬಿರ್ಮಾನ ಬಾಲೋಲಿ ಬಿರ್ಮಾನ ಬಾಲೋಲಿ ಏರಿಯಾ ನಮ್ಮ ರಾಜ್ಯಗೂ ಬರಾನಿ ಬಿನ್ನಿ ಬರ್ಪುನಿ ಬಂಟಮಾಗೆ ಬಾರಗೆ ಬರ್ಪುಣ್ಯ ಶೆಟ್ಟಿಮಾಗೆ ಸೇನೆ ಬರ್ಪುಣ್ಯ ಅರಸುಮಗೆ ಮುದ್ದು ಕುಮಾರೆ ಬರ್ಪುಣ್ಯ ಅದಕ್ಕೆ ಇನ್ನುವರೆಗೆ ಅಪಗಾರು ಬಾಲೋಲಿ ಬಂಪೇರಿಗೆ ಬಂಟಮಾಗೆ ಬಾರಗೆ ಎತ್ತು ಶೆಟ್ಟಿಮಗೆ ಸೇನೆ ಎತ್ತು ಅರಸುಮಗೆ ಮುದ್ದು ಕುಮಾರ ಎತ್ತು ಹಿರೇನ ನಾನಿಕ್ಕೆ ಎನ್ನ ತಾಗೆ ಮಂಜು ಪೂಂಜೆಯರು ಬರೊಂದುಲ್ಲೇರು ಬಂಪೇರಿಗೆ ಬಾಳೋಲಿ ಸಂಖ್ಯಕ್ಕೆ ಬಿರ್ಮಾನ ಬಾಳೋಲಿ ಬಾಳಕ್ಕೆ ಅಪಗಾರು ಬಂಪೇರಿಗೆ ಬಾಳೋಲಿ ಬಾಲೋಲಿ ಬಂಪೇರಿಗೆ ಎಂಕತ್ತ ಉಂತ್ಯಾರ ಕುಸೊತ್ತುಜ್ಜಿ ಎಂಕ್ ದೈವದ ಕೊಡಿಯಾಡಿ ನಾಲನೇ ಹೋಮಜಾರ ಕರ್ಪೇರ ಪೇರಂಡು ಬತ್ತಿನ ಬೆನ್ನಾಗ ಕಾರಗ ನೀರು ಬೇಸಾರ ಕರಿಪುಲ ಒಂದೇರಿಗೆ ಅಂಚಾರು ದೈವದ ಕೊಡಿಯಾಡಿಕು ಬಾಳೋಲಿ ಪಿದಾಡುವೇರು ಅಪ್ಪಗ ಇಂಜಿನ ಸಾವಿರ ಕೊಂಡ ಅರಿಯನಿ ಸಾವಿರ ಕೊಂಡ ಬೊಲೆನಿ ಬೊಕ್ಕ ಪೆಲತ್ತ ಕನಕ್ ದೈವಗು ಕಟ್ಟಿಗೆ ಓಡಪ್ಪನ ಮರತ್ತ ಪೊಲಿಂಕೆ ನೆಲತ್ತ ಕದಿಕ್ಕೆ ನೀವು ಕೂಡ ಪತ್ತೊಂದು ಪಿದಾಡುವರಿಗೆ ಪಿದಾರ್ದು ದೈವದ ಕೊಡಿಯಾಡಿಗೆ ಬರ್ಪೇರು ಕಟ್ಟು ಕರಿಪೆ ಅಪ್ಪ ದೈವದ ಕಟ್ಟು ಕರಿಪನಾಗ ಸುರುಟು ಶುದ್ಧ ಮುದ್ರಿಗೆ ಮಲ್ತೇರಿಗೆ ಮಲ್ಪು ಹೋಮಂದ ಜಾಪರ ಕುಲ್ಲಿಯರು ಹೋಮ ಹರಿಪೇರೆ ಅಪ್ಪಾಗ ಪಕ್ಕ ನೆನಪತ್ತನಿಗೆ ಓ ಎನ್ನ ನನಗೆ ಬೈದೇರು ಮತ್ತೆ ನನಗೆ ಉಲ್ಲೇನ ಇಜ್ಜನ ಅಂದು ತೋಡತ್ತ ಎಂಕ್ ಪಕ್ಕ ಅರ್ನ ಭಜನೆ ದೈವ ಪಿಲ್ಚಾಂಡಿಗೆ ನಿತ್ಯದ ಭಜನೆ ದೈವ ಪಿಲ್ಚಾಂಡಿ ಅಂಚಿತ್ನ ಪಿಲ್ಚಾಂಡಿ ಮಾಯುಡ್ಲೆತ್ತೇರಿಗೆ ಕರಿಯ ಪುಚ್ಚದ ಹೊರವಾರ ಮಲ್ತೇರಿಗೆ ಇಂದ ಹೋಮದ ಕೊಟ್ಟೆ ನೊಟ್ಟಿಯು ಜಪ್ಪೊಡಿ ಎನ್ನ ಚಾವಡಿಗೆ ಪೊಗ್ಗೋಡು ಅವಳೆನ್ನ ನನಿಕೆ ಉಲ್ಲೇನ ಅಂದು ತೂಡು ಬಾಡು ಪನ್ಪೇರಿಗೆ ಅಂಚ ಮೇಯಾರ ಪೂಜೆಯರು ಪಿಲಿ ಪಿಲಿಬುತ್ತೋನು ಮೇಯಾರ ಪೂಜೆಯರು ಪುಚ್ಚ ಹೋಮದ ಕೊಟ್ಟೆ ಜತ್ತನಿಗೆ ಅಡ್ಡಗೊಟ್ಟಿ ಬೆರ್ಸೋ ಅವರು ಅದನ್ನ ಬಾಲೋಲ್ದ ಎರಮನಾಡು ಅಡ್ಡಗೊಟ್ಟಿ ಬೆರ್ಸೋಡು ಕುಲ್ದೊನ್ಗೆ ಪುಚ್ಚೆ ಅಪ್ಪ ಮಂಜು ಪೂಂಜರು ಉಜ್ಜಾಡು ಕುಲ್ದೇರಿಗೆ ಪನ್ಪೇರು ಅಪ್ಪ ಪುಚ್ಚದ ಮೋನೆಗೆ ಮಂಜು ಪೂಂಜೇರು ಮಂಜು ಪೂಂಜೇರ ಮೋನೆ ಪುಚ್ಚೆ ತೂಪುನಿಗೆ ಆತು ಪೊರ್ತುಗು ಪುಚ್ಚೆ ಅಡ್ಡಗೊಟ್ಟು ಬೆರ್ಸೋಲು ಜತ್ತನಿಗೆ ಬೇರೆ ಮಟ್ಟೆಯಲ್ಲಿ ಗೊಬ್ಬರ ಸುಮಾಲ್ತನಿಗೆ ಅಪ್ಪ ಬೇರೆ ದಾರ ಬಂಡೇರಿಗೆ ಓಯ್ ಸಂಖ್ಯೆ ನಿನ್ನ ಪುಚ್ಚದ ಉಪದ್ರಡು ಇಂಕು ಎದ್ದಾಡೆ ಕುಲ್ಲೇರೆ ಆಪುಜು ಅಂಚ ಪುಚ್ಚ ಅಂದು ಪಣ್ಣಗ ಬೇರೆ ಮತಿಗೆಟ್ಟು ಮತಿಗೆಟ್ಟು ಇದಿತ್ತು ಭೂಮಿ ಜೆತ್ತೇರಿಗೆ ಅಪ್ಪಗಾರು ಸಂಖ್ಯೆ ಬಟ್ಟಾಳು ಪೇರು ಬತ್ತೇರು ಗಿಂಡೇಡು ನೀರು ಬತ್ತೊಂದು ಬತ್ತೇರು ಅಂಚ ಗಿಂಡದ ನೀರನ್ನು ಅದನ್ನ ಮೊನೆ ದೆಕ್ಕಿ ದೆಕ್ಕಿಯರು ದೆಕ್ಕದು ಬಟ್ಟಾಲದ ಪೇರನ್ನು ಉಡಾಲದು ಕೊರಿಯರು ಅಪ್ಪಗ ದಬಕ್ಕಂದು ಲಕ್ಕಿಯರು ಲಕ್ಕದು ಕೇನುವರು ಸಂಖ್ಯೆ ಸಂಖ್ಯೆ ಪಲಾಯಡ ದಾನೆ ಅನ್ನ ಹಿರಿಯಗು ಮತ್ತೆ ಬೇರೆ ಮನೆ ಅದು ಭೂಮಿ ಬೋರಿಯಾರು ಕಾರಣದಾದ ಕೇನುವರು ಅಪ್ಪ ಗಣಪೆ ಸುಲ್ವಂಟೇರು ನಾನು ಕಾಯಿ ತಿಂದೆ ಕಾಯಿ ಬಂದು ಬಚ್ಚಿರೆ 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 ತಿಂದೆ ಸೊರ್ಕೆಲ್ ಸೊರ್ಕೆಲ್ ಪೂಲು ಮತ್ತೆ ಹಿಟ್ಟು ಅಂಚ ಬೇರೆ ಬೇರೆ ಹೋಮ ಹೋಮ ಹೋಮದ ಕೊಟ್ಟೆ ಪೂರ ಬರ್ಪೇರು ಬರ್ಪೇರು ಬರ್ತದೆ ಬಿರ್ಮಾನ ಬಾಲೋಲಿ ಬರ್ಪೇರು ಬಿರ್ಮಾನ ಬಾರಿ ಬರ್ಪೇರು ಬರ್ತದೆ ಉಲಾಯ್ ಬೊಗ್ಗೇರು ಅಪ್ಪ ಉಲಾಯ್ ಬೊಗ್ಗುದಾನಾಗ ತೊಟ್ಟು ಬತ್ತು ತೊಟ್ಟು ಬತ್ತಿ ಸಣ್ಣವಾನ ಸಣ್ಣಾನ ಇತ್ತನ ಬೊಕ್ಕ ಭಿನ್ನಾನ ಇತ್ತನ ದುಂಬು ಬತ್ತಿನ ಕಾಜ್ಯ ದಾನೆ ಕಾಜ್ಯ ಏನು ಬೇರೆ ಯಾರು ಬೇರೆ ಬಿರ್ಮಾನ ಬಾವಲಿ ಅಪ್ಪಾಗ ಬೇರೆ ಬಂದ ಪೇರು ನನಕ ಯಾನು ತುಂಬ ಜಾಲ ಗುತ್ತದ ಗಡಿ ಕತ್ತೆ ಪತ್ತನ ಪೊರ್ತುಡು ಎಂಕ್ ಕಲ್ವೆರ ಕಂಡುಗಲ ಹೆಚ್ಚಾಂಡ್ ದೈವಳೆ ಸಾಯ ಕಮ್ಮಿ ಕಮ್ಮಿ ಆದ್ಬೋಂಡು ಕುಕ್ಕುಡ್ಲಜ್ಜಿ ಗುಜ್ಜೇರ್ಲಜ್ಜಿ ವಾರಿಟ್ಲಜ್ಜಿ ಬಾರಡ್ಲಜ್ಜಿ ಅಂಚ ಕಲ್ವೇರೆ ಕಡತಿಂಚಿ ದೈವ ಬೋಡು ದೈವ ಎಂಕುಜಿ ಬೋಡು ಅಪಗ ಇರೆಗ್ ಓ ದೈವ ಬೋಡು ಯಾನ್ ಕೊರಡು ಕೇಳಿ ಆಕಾಶ ಮರ್ಲೆ ಅವ ಅಂತರ ಕಾವ್ಯ ಅವ ಕೋರಿತ್ತ ದೀರೆ ಅವ ಅಂದ್ ಕೇಳಿವೇರು ಬೇರೆ ಬೇರೆ ಬಿರ್ಮಾನ ಬಾರ ಅಪಗ ಅಂಚಿತ್ನ ಸಾರವನ್ಯ ಭೂತ ಯಾನಿತ್ತನ ರಾಜ್ಯದ ಉಂಡು ಐಟ್ ದಾಲ ಆಯ್ಜಿ ಎಂಕ್ ಎಂಕ್ ಕೊರ್ಪರಡ ಇರ್ನ ಮೋಕೆದ ನಿತ್ಯದ ಭಜನೆದ ಪಿಲಿಭೂತ ಭೂತನು ಎಂಕ್ ಕೊರಡು ಪಿಲಿಚಾಂಟಿ ನಿಂಗೆ ಕೊರಡು ಅನ್ಪೆ ಅಪಗ ಬಾಲೋಲಿ ಪನ್ಪೇರಿಗೆ ಓಂಜಿ ದೈವನ ಕೇಳಿ ಅವೊಂಜಿ ಎನ್ನ ನಿತ್ಯದ ಭಜನೆದ ಎನ್ನ ದೈವನ ಕೊರೆ ಬಾಕಿ ದೈವನ ಅಪಗ ಬೇರೆ ಬೇರೆ ಫೋನಾಗ ಒಂತೆ ವರ ಗಂಟು ಒಂತೇರಿ ಅಂಚೆ ಗಂಟು ಏರು ಗಂಟು ಇತ್ತೇರು ದೇನು ತೂನ ಬಾಲೋಲಿಗೆ ಆ ವರದ ಪ್ರೀತಿ ಮಲ್ಯಾನ್ಗೆ ದೈವಳ ಭಕ್ತಿ ಅಂತ ಕಮ್ಮಿ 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 ಅಪಗ ಅಂಚೆ ಅಂಡ ಇರೆಗ್ ಪಿಲಿಬೂತನ ಕೊರ್ಪೇನು ಅಂಡ ಈ ದೈವನ ಆಲೇರ ಬಂಗಂಡು ಇರೆಗ್ ಜೋಕುಲು ಬಾಲೆಲು ಬಂದುಲು ಇತ್ತನ ಪಂದಿನ ಆಲೇರ ಬಂಗಂಡು ಒಂದು ಬಾಲೋಲು ಬನ್ಪೇರಿಗೆ ಅವು ಯಾನ್ ಆಲುವೆ ಇಂಚ ಕೊರ್ಲೇರು ಅವಿನ ಆಲುವೆ ಅಲ್ಲೇರು ಅಂಚ ಅಂಚ ಅಂಡ ಕೊರ್ಪುಣಿ ಇಂಚ ಅಂಚ ಪಿಲಿಯುತ್ತ ನಿಜ ರೂಪ ಯಾನು ಬರೆದು ಕೊರ್ಪೇರೆಗ್ ಆ ಲೆಕ್ಕ ಚೋಳು ಪತ್ತೊಂದು ಪೋಲೇರು ಅಂಚ ಬರಬಾರ ಬಂಜಿ ಬರೆಯರಿಗೆ ಮೀಸೆ ಕೊಂಡೆ ಮೀಸೆ ಒತ್ತಿಯರಿಗೆ ಪುಲ್ಲಿಲ್ಲ ಬಣ್ಣ ಒತ್ತಿಯರಿಗೆ ಅಂಚ ಪಿಲಿತ ನಿಜ ರೂಪನೆ ಬರೆಯದು ಪಂಚೋಲಿ ಬಚ್ಚಿರೆ ಪಂಚೋಲಿ ಬಚ್ಚಿರೇರು ತಾರೆಗೆ ಬೋಯಿಂಚಿನ ಪಂಚೋಲಿ ಬಚ್ಚಿರೇಡು ಬಚ್ಚಿರೇಡು ಕಂಗಿಗೆ ಬೋಯಿನ ಮುಂಡೋಲಿ ಬಚ್ಚಿರೇಡು ಜಾಮಿತ್ತದು ಬೇರೆ ಕೈಕ್ ಕೊರ್ನಾಗ ಬೇರೆ ಮಂಜು ಪೂಜಾರ ಕೈಕ್ ಕೊರ್ನಾಗ ದೈವ ಬಡ್ಕದ ಮಾಯಾಡು ಬಡಕ್ಕಿಗೆ ಬಾಲೋಲಿ ಇನಿಮುಟ್ಟೆರೆಗ್ ಭಜನೆದ ನಿತ್ಯದ ಆರಾಧನೆ ದೈವಾದಿನಿಯ ಬತ್ತು ಒಲಿದಿತ್ತ ಇನಿಕಾನಗೆರೆ ವರಂದ ಪಿರಿತಿ ಮಲ್ಲೆಯಾದ ಬೋಡು ಎಂಡ ಭಕ್ತಿ ಮಲ್ಲೆಯಾದ ಬೋಡು ಮಂಜು ಪೂಂಜೆರಿಗೆ ಎನ್ನ ಭಕ್ತಿ ಮಲ್ಲೆಯಾದ ಬೋಡು ಬಗಂಡ ಇನಿ ಇದು ಬೊಕ್ಕ ಇರೆಲ್ಲ ಇರ್ನ ಸಂತಾನ ಅಲಿಪೆ ಮಂಜು ಪೂಂಜೆರೆ ಬಿರಿ ಬತ್ತೊಂದು ಕೋಪೆ ಹೆಂಗೆ ಬೋಡಾಪುನ ಜಾಗ ಅದು ಗುರ್ತ ಮಲ್ಪಂಡೆಗೆ ಅಂಚ ಬೇರೇನು ಜಮೀತು ಕೊರ್ನಾಗ ಬೇರೆ ಮಂಜು ಪೂಂಜೆರು ಸೆರಂಗ್ ರೋಡ್ಡು ಪತ್ತಿಯರಿಗೆ ಬಲ ಬಿಲ್ಚಾಂಡಿ ಲೆತ್ತಿಯರಿಗೆ ಒಂಜಿ ಕೈಟ್ ಕೊರ್ನಾಗ ರಡ್ಡು ಕೈಟ್ ಬ ದೈವನು ಲೆತ್ತಿಯರಿಗೆ ಪತ್ತಿಯರಿಗೆ ಅಂಚ ಬಾಲೋಲಿನ ಸಂತವನ ಅಲ್ತೆಗೆ ಸನ್ ಅಲ್ತದ್ದು ಮಂಜು ಪೂಂಜಾರ ಬೆರಿ ಬತ್ತೊಂದು ಬರ್ಬೇಕು ಬರ್ಪೆಗೆ ಅಂಚ ತುಂಬ ಜಾಲ ಗುತ್ತು ಬಣ್ಣಾಗ ಅಲ್ಪಲ ಆಯನ ಕಟೆಗೆ ಶುದೋಜಾವೆ ತುಂಬ ಜಾಲ ಗುತ್ತು ಬಣ್ಣಾಗ ಮಂಜು ಪೂಂಜಾರ ಮಗಲಿಗೆ ಗೊತ್ತಾನು ಎನ್ನ ಅಮ್ಮೇರು ಬತ್ತೇರು ಸಂತೋಷ ಸಂತೋಷ ಪಾರು ದಿಂಜಿನ ಬಂಜಿನ ಬಂಜಿನಾರು ಸಂತೋಷ ಪಾರು ಬಣ್ಣಾಗ ಬಯಕುಲ್ಲ ಪಿತ್ತೊಗು ಪೆತ್ತೊಗು ಪಿಲಿ ಬಯಕುಲ್ಲ ಪಿಲಿಕ್ ಪೆತ್ತ ಒಡ್ಡಿನ ಒಡ್ಡಿ ಒಡ್ಡಿ ಅಲ್ಪ ಬಾಲ ಮೇರ್ನ ಮಂಜು ಪೂಂಜಾರ ಮಗಳೇನು ಕಿರಿಯೆ ಮಗಳೇನು ಮಗಳೇನು ಪುರುದಿನ ಕಿರಿಯೆ ಆಂಡಲ ಮಗಳು ಸೈತನ ದುಃಖ ಮೇರೆ ಮಂಜು ಪೂಂಜಾರ ಮಲ್ಲ ಆಯಜಿಗೆ ದೈವವತ್ತಿನ ಸಂತೋಷ ಮಲ್ಲಾನ್ಗೆ ಅಂಚ ಮಗಳೇನ ಮರಣ ಕೊರ್ಮಲ್ಪಾಯರು ಪದ್ನಾಜಿ ಅಂತ ಹಮೇಸುತಿಯ ಕರ್ತಿಯರಿಗೆ ಕರ್ತಿಯರಿಗೆ ಐದು ಎಡ್ಡೆ ಮೂರ್ತ ತುಯರಿಗೆ ಅಂಚ ತುಂಬ ಜಾಲ ಗೊತ್ತರು ಭಾರಿಯ ನೆಲ್ಲಿದ ಮರನು ಕಡ್ಪಾಯರಿಗೆ ಕಡ್ಪಾದು ಚಾವಡಿಗೆ ದಿನಮೂರ್ತ ಮಲ್ತಿಯರಿಗೆ ಚಾವಡಿ ಕಟ್ಟೆಯರಿಗೆ ಚಾವಡಿ ಕಲ್ ಕಟ್ಟಿದ್ದು ರಂಗ ಚಾವಡಿ ಚದರ ಮಂಟಪೆ ಎಂದು ಪನ್ಪೇರು ರಂಗ ಚಾವಡಿ ಚದರ ಮಂಟ ಮಂಟಪದ ಓರೇಡು ತುಂಕಾನಂದ ಉಜ್ಜಾಲ್ಡು ದೇವನ ಕುಲ್ಲಯರು ತುಂಬ ಜಾಲ ಗೊತ್ತರು ಆಗ ಹೋಗ ಪಂಚಾವರ ಹೋಮನ ಕಟ್ಟಿಗೆ ಜತ್ತೇರು ಎಂದು ಪನ್ಪುನ ಕಟ್ ಇಂಚ ಇಂಚ ಪಿಲ್ಚಾರಿನ ಪಿಲ್ಚಾಣಿನ ಭಾರಿ ಕತೆ ಕತೆ ಮುಖೇಶರೇ ಇತ್ತೆ ಇರು ಪಿಲ್ಚಾಣಿನ ಕತೆ ಇರು ಕೇಂಡರು ಈ ಪಾರ್ದನೇ ಭಾರಿ ಪೊರ್ಲು ಪಿಲ್ಚಾಣಿನ ಪಾರ್ದನ ಒಂಜಿ ಕೇರ್ನ ವಂಡ ಭಾರಿ ಪೊರ್ಲು ಐಕ್ ಬೊಟ್ಟುನ ಕರಡೆ ಬೊಟ್ಟುನ ಶೈಲಿ ದನಿಯ ಇಪ್ಪನ ಕ್ರಮ ಈ ಪೂರ ಪಾರ್ದನ ಈರು ಕಲ್ತಿದಾರೆ ಪಾರ್ದನ ಇಂಕ್ಲು ಪೂರ ಇಂಕ್ಲ ಎಲ್ಯ ಮಾಮ್ ಮಲ್ಲ ಮಾಮ್ ಪೂರ ಪನ್ಪುನ ಪಿರವಡಿ ಇಂಕ್ಲೆಗ್ ಸುರುಕ್ಕೆ ಕಲ್ಪ ಒಂತೇರು ಆ ಪಾರ್ದನ ಕಲ್ತೊಂದು ಬತ್ತಿನ ಟೈತ ಪೂರ ಒಂಜಿ ಆ ವಿಚಾರುಲ ಕತೆಕುಲು ನಂಕ್ಲು ಒಂಜಿ ಹಿಡಿತ ಮಾತ ವಿಚಾರಲ್ಲ ಈ ದೈವದ ನೆಟ್ ಕಟ್ಲೆಗ್ ಪಾರ್ದನ ಮಾಮ್ ಪಂಡ್ರನು ದೈವದ ನೆಟ್ಟು ದೇವರನ ನೆಟ್ಟು ಮಂತ್ರ ಪ್ರಧಾನ, ದೈವದ ನೆಟ್ಟು ಈ ಪಾರ್ದನ ಬಾರಿ ಪ್ರಾಮುಖ್ಯ ಪ್ರಾಮುಖ್ಯವಾದ ಪನೋಡಿ ಪನ್ಪಿನ ಒಂಜಿ ವಿಷಯ ಪನೋಡಿ ಅಂಚ ಪಾರ್ದನ ಒಂಜಿ ಮಾತ ಒಂಜಿ ಗೊತ್ತುಂಡು. ಪ್ರತಿ ಒಂಜಿ ಪಾರ್ದನಲ ಪಂಡದೆ ಪಿಲ್ಚಂಡಿನ ಪಾರ್ದನ ಪನ್ಪಿನ ಒಂಜಿ ಉಲ್ಲಾಸ ಜಾಸ್ತಿ. ವಸಯದ ಅಂದತ್ತ ಅವು ಮಲಕ್ಕಾಗ ಲಕ್ಕುನಂಚಿ ಮಲಕ್ಕಾಗ ಲಕ್ಕನ ಆ ಪೊರ್ತುಡು ಪಿರೌಡ್ಲೊಂಜಿ ದನಿ ವೈಪ್ನಕುಲು ಲಾಯ್ಕಿಡ್ ಬೋಡು ಲಾಗಿತ್ತೆ ಎಂಕಲ ಒಂಜಿ ರಾಮಜ್ಜರ್ ಇತ್ತೀರ್ ಆರ್ನ ಒಂಜಿ ಪಾರ್ದನ ಒಂಜಿ ಕೇನು ನನಿ ಬಾರಿ ಕೊರು ಬಾರಿ ಅರ್ಥ ಇತ್ತು. ನಿಖಿಲ್ನಟ್ಟ ಪಾರ್ದನ ಪನ್ನಗ ಜಾರಪ್ಪ ಬಂಬದೇರಿ ಪಾರ್ದನ ಬನ್ನಾಗ ರಾಮ ಬಂಬದೇರಿ ಪಿರೌಡು ದನಿ ವೈಪು ಆಗಲಿ ನಿಖಲು ಉಮೇಶನ್ನೇ ಕಟ್ಟನಾಗಲ್ಲ ಅವೇನ ಮಲ್ತೊಂದಿತ್ತೆ. ಇದು ಈ ಪಾರ್ದನ ಪಣ್ಪುನಂಚಿತ್ತನ ಪೊರ್ತು ಇತ್ತೆ ಮೂಜಿ ನಮೂನೆ ತೂಪ ನಮ ಒಂಜಿ ವಸಯ ವಸಯದ ಪೊರ್ತು ಬೀರ ಅಂದೆ ಬಣ್ಣಮನೆ ಒಂದು ಸಂಧಿ ಬೇತೆ ಪಾರ್ದನೆ ಬೇತೆ ಸಂಧಿ ಬಂಡ ಆ ಕ್ಷೇತ್ರ ಗೊಲ್ತು ಬತ್ತಂಡು ನೆಟ್ಟದಾದ ಪುಂಡು ಬೀರೋಡ್ಲ ಪಾರ್ದನೊಡ್ಲ ಸಂಧಿಡ್ಲ ಪೂರ್ತಿ ಪಾರ್ದನ ಪನಿಯರೆ ನಂಗೆ ತಿಕ್ಕೊಂಡು ಪಿಲ್ಚಂಡಿನ ಪೂರ ಅಂಡ್ ಬೀರದ ಕ್ರಮ ಬೇತೆ ವಸಯದ ಪಾರ್ದನ ಪಣಪನಂಚೆತ್ತಿನ ಶೈಲಿ ಬೇತೆ ನಂಗೆ ಅಂಚಾದ ಪಾರ್ದನ ಪಾರ್ದನ ಮಣಪನಂಚೆತ್ತಿನ ಕ್ರಮ ಬೇತೆ. ಪಿಲ್ಚಂಡಿನ ನೇಮದ ಮುಖೇಶರ ಇದು ನೇಮ ಕಟ್ಟೋನಲ್ಪ ಅಲ್ತ ಈ ನೇಮದ ಆರಾಧನೆದ ಕ್ರಮ ಎಂಚ ಪಿಲ್ಚಂಡಿಗೆ ವಾ ರೀತಿ ಒಂಜಿ ನೇಮದಲ್ಪ ಆರಾಧನೆ ಮಲ್ಪೇರು ಆರಾಧನೆ ಒಂಜಿ ಪಿಲ್ಚಂಡಿನ ವಿಶೇಷ ಅಂದ್ ಆರಾಧನೆ ಅತ್ತು ಮಾತ ದೈವದ ಲೆಕ್ಕ ಐತಿನ ಆಂಡ ಕೆಲವೊಂಜಿ ಕಟ್ಟುಕಟ್ಟಾಲೆಲು ವ್ಯತ್ಯಾಸಲು ವಾ ರೀತಿದ ವ್ಯತ್ಯಾಸ ಒಂಜಿ ಒಂಜಿನೇ ಅದು ಎಣ್ಣೆ ಕೊರ್ಪಿನ ಕ್ರಮ ಒಪ್ಪುನು ಉಗ್ರೋಡು ವಸಾಯಡ್ ಎಣ್ಣೆ ಕೊರ್ಪಿನ ಈ ಕುಡುಮೂರ ಗುತ್ತುಡು ಅವಳು ಕನಿಲಡು ಪೂರ ವಸಾಯಡ್ ಎಣ್ಣೆ ಕೊರ್ಪಿನ ಬಕ್ಕ ಇಂಚಿ ಕರಿಯಂಗಳ ಬಕ್ಕ ಕರಿಯಂಗಳ ಅಡಿಚಿ ಮೂಲು ಪಲ್ಲಿಪಾಡಿ ಕೆಲವೊಂಜಿ ಕಜೆ ಅಂದ ಕಜೆಟ್ ಪೂರ ವಸಾಯಡ್ ವಸಾಯಡ್ ಎಣ್ಣೆ ಕೊರ್ಪಿನ ಬಕ್ಕೊಂಜಿ ವಿಶೇಷದಾದಾಗ ಎನ್ನಾಗ ಐಟ್ ಗಗ್ಗರ್ದ ಹೆಚ್ಚಿರ ಒಂಜಿ ಮಲಕ ಬಕ್ಕೊಂಜಿ ಅನಿಟ್ ಮಲಕ ಒಂಜಿ ಅನಿಟ್ ಒಂಜಿ ಮಲಕದ ಒಂಜಿ ಬಾರಿ ವಿಶೇಷ ಪಿಲ್ಚನ್ ನೇಮಡು ಮಾತ್ರ ಅನಿಟ್ ಮಲಕ ಬಾಡ್ನ ಅಂಚಿತ್ತನ ಕ್ರಮ ಬಾಕಿ ದೈವ ಈ ಅನಿಟ್ ಇತ್ತೆ ಮಲಕ ಬಾಡುವರ್ತಿ ವಾವ ಗಂತ ಅಂದಿಪ್ಪುಂಡು ವಾವ ಪೊರ್ತುಡು ಬರ ಮಲಕ ಬಾಡುವ ಮಲಕ ಬಾಡ್ನ ಅವೊಂಜಿ ದೈವ ಬತ್ತದ ಪೊಗ್ಗುನಾಗ ಇಡೆ ತುಮ್ಮೆಮ ಜಾಲ ಬತ್ತದು ಗುತ್ತುಗು ಬತ್ತು ಪೊಗ್ಗುನಾಗ ರಡ್ನೆ ಅದು ಒಂಜಿ ಮಗಲೇನ ಕೆರ್ಪುನ ಗಂಗೆ ಮದಿ ಮಲೇನ ಕೆರ್ನ ಕೆರ್ನಾಗ ಒಂಜಿ ಇಂದು ಪಕ್ಕ ಮೂಜಿನ ಕಡೆಕ್ ಆ ಜಾಗ ಬನ್ನಾಗ ನಾಲ್ನೇ ಮಲಕ ಕಡೆತ ಮಲಕ ಇಂಚ ಮಲಕ ಮಲಕ ಈತು ಮಲಕ ಅನಿಕಟ್ಟದು ಮಲಕ ಪಾಡೋಡು ಈ ಒಂಜಿ ಕ್ರಮ ಇತ್ತೆ ನಮ್ಮ ತುಪ್ಪ ದೈವದ ನೋಡಿ ಕೆಲವು ಜನತ ಪ್ರಶ್ನೆಗಳುಳ್ಳ ಇಂಜ ಬಾಕಿ ದೈವಡು ಒಂಜೊಂಜಿ ಕಡೆ ಒಂಜೊಂಜಿ ರೀತಿ ಬಣ್ಣಗಾರಿಕೆ ಲೆಪ್ಪುವ ಅಂಡ ಪಿಲ್ಚಂಡಿ ದೈವವು ಈ ಪುಲ್ಲಿಬಾಡ್ನು ಪಂಡುಪನಂಚಿತ್ತಿನ ಕ್ರಮ ಉಂಟು. ಈ ಪುಲ್ಲಿಬಾಡ್ನ ಕ್ರಮ ದಾಯಿ ಉಮೇಶನ ಪುಲ್ಲಿಬಾಡ್ನ ಕ್ರಮಂಡ ಆನೆ ಕೊರ್ನಗನೆ ದೈವ ಇತ್ತ ಮಂಜು ಪೂಂಜರಿಗೆ ನಮ್ಮ ಬಾಲೋಲಿ ಕೊರ್ನಗನೆ ಪುಲ್ಲಿಲ್ಲ ಬಣ್ಣ ಒತ್ತರಿಗೆ ಒಂಜಿ ಸಂಧಿಡೆ ಸಂಧಿಡೆ ಉಂಟು ಮೂಲ ಸಂಧಿಡೆ ಉಂಟು. ಅಂಚ ಅವು ಲೆಕ್ಕ ಹಾಚೋಡು ಇನ್ನು ಮುಟ್ಟ ದೈವದ ಪಿಲ್ಚಾಂಡಿ ಮೂಡು ಅಮೋನಿಗೆ ಪೂರ ಅರ್ಧನ ಆಯ್ಬಕ್ಕ ಪಿಲ್ಚಾಂಡಿಗೆ ಅವಳು ಗಗ್ಗಾರ ದೀಪ ನಾನಗ ಪುಲ್ಲಿ ಪುಲ್ಲಿ ಒಯ್ಪೇರೆ ಸುಮ ಪೋಡು ಅತ್ತೆಡ ಒಯ್ಪು ಲೆಕ್ಕನ ಬಲ್ಲಿ ಎಂಕ್ಲ ಅಮ್ಮೇರು ಪೂರ ಅಂಚೆ ಮಾಡ್ತು ಅಲ್ಲ ಅಂಚೆ ನೆನಪುನಿ ಅವ್ರು ಗಗ್ಗಾರ ದಿಯರ ಆನಂಗೆ ಪನ್ನಾಗ ಪುಲ್ ಬಣ್ಣ ಒಯ್ಪೋಡು ಐಕು ತುಂಬ ಒಯ್ತಾನೆ ಬಂಡ ನಂಗೆ ಅವು ಒಂಚೂರು ಭಯಂಕರ ಒಂದು ಅವು ಎಂತೂ ಒಂದು ನಂಗೆ ಒಂಜಿ ಬಾರಿ ಒಂಜಿ ವಸಾಯ ಲೆಕ್ಕ ಆಪುಂಡು ಆ ಪುರ್ತುಗಾಂಡ ಬೊಕ್ಕ ಪುಲ್ಲಿ ಪುಲ್ಲಿ ಅಂಚ ಅಂದೆನ್ನ ಲೆಕ್ಕ. ಈ ಪುಲ್ಲಿ ಬರೋ ಪಾಡ್ನಂಚೆತ್ತನ ಕ್ರಮ ಆನಿ ಪಂಚೋಲಿ ಬಚ್ಚಿರನೆ ಮಂತ್ರೋಡು ಮಂತಿರ್ತದೆ ಜಂತ್ರೋಡು ಜಮಿತಿದು ಪುಲ್ಲಿಲ್ಲ ಬರವಾರ ಬರೆದು ಕೊರ್ನೆಟ್ ಹತ್ರ ಆ ಆ ಬರವು ಈ ನಿಕ್ಕಲ ಬರೆಪುನಂಚೆತ್ತನ ಕ್ರಮ ಐಟು ಕಲೆ ಉಂಡು ಐಟು ಇತ್ತಲಂಚನೆ ಪುಲ್ಲಿಲ್ಲ ಬಣ್ಣ ಪಿಲ್ಚಾಂಡಿ ಬೇತೆ ಕರೆದು ತೂನಲ್ಲ ಆಯ ಪುಲ್ಲಿಲ್ಲ ಬಣ್ಣ ಇತ್ತಿರ ಬೇಕು ವಿಕಾರ ರೂಪನೆ ಉಂಟು ರೂಪನೆ ವಿಕಾರ ಪಿಲ್ಚಾಂಡಿ ಒಂಜಿ ರೂಪನೆ ವಿಕಾರ ಆಪುಂಡು ಪಂಡ ಎಂಕ್ಲ ಅಮ್ಮೇರು ಕರೆದು ಪುನ ತೂಂತೀನಿ ಆ ಪುಲ್ಲಿಲ್ಲ ಬಣ್ಣ ಇತ್ತು ಅದಕ್ಕೆ ಅವು ನಿಜವಾದ ಒಂಜಿ ಘೋರ ರೂಪನೆ ಒಂಜಿ ಇತ್ತಲಂಚನೆ ಐಕ್ ಒಂಜಿ ಕಲೆ ಉಂಡು ಆತು ಅವು ಪಂಡ ಎಂಕಲ ಮಂಜಾಲ ಉಂಡು ಅವು ತರೇತೇ ಮಲ್ಪುನಿ ಎಂಕುಲು ಆನೆ ಮಂಜಲ್. ಆನೆ ಮಂಜಲ್. ಆನೆ ಮಂಜಲ್ ಅತ್ತೊಂದು ಪೆಲತ ಮಂಜಲ್. ಪೆಲತ ಮಂಜಲ್, ಪೆಲತ ಮಂಜಲ್. ಪೆಲತ ಮರಟ್ ಬರ್ಪುನ ಚಿತ್ತನ ಲಾಂಬು. ಲಾಂಬು. ಅದೇ ಅವೇನು ಇತ್ತೆ ತಿಕ್ಕುಂಡವು ಒಂದು ತೆಲ ಪರಹ ಮರಟು ಪೆಲತ ಮರಟು ಗೋಲ್ದ ಮರಟು ತಿಕ್ಕುನು ಬಾರಿ ಕಮ್ಮಿ ಇತ್ತೆ. ಹೆಚ್ಚಾದ ಪೆಲತ ಮರಟು ತಿಕ್ಕುನ ಚಿತ್ತನ ಲಾಂಬು. ಗೋಲ್ದ ಮರಟ್ಲ ತಿಕ್ಕೊಂಡವು? ಗೋಳಿದ ಮರಟು. ಗೋಳಿದ ಮರಟು ತಿಕ್ಕೊಂಡು ಅವುಲ ಅವುಲ. ಪೆಲ ಆ ಪೆಲತ ಮರತೇನೆ ಹೆಚ್ಚಾದ ಬಳಕೆ ತರೆತ್ತದು ಪರ ಮರಟು ಅವಳು ಪರ ಮರಟು ಐಕ್ ದಾದ ಸುಣ್ಣ ಐಕ್ ಒಂಚೂರು ಸುಣ್ಣ ಮಾಡ್ರೆ ಉಂಡು ಬೊಕ್ಕ ತರೆತ್ತದೆ ಕಪ್ಪು ಆಪುನ ಸುಣ್ಣ ಅವಳು ಐತನೇ ಪುಲ್ಯ ಐತನೇ ಪುಲ್ಯ. ಬೊಕ್ಕ ಎಂಕ್ಲ ಬೋನೆ ಬರಪುನ ಬರೆ ಉಂಡು ಬುಟ್ಟದಿಯರುಂಡು ಅವು ಐತನೇ ಅವಡು ಅತ್ತ ಐತ ಇಪ್ಪೇದು ಅಂಡ್ ಐಕ್ ಒಂಜಿ ಅಲಂಕಾರನೇ ಬೇಕು. ಅಲಂಕಾರನೇ ಬೇಕು. ಇತ್ತೆ ಒಂಜಿ ಪಿಲ್ಚಂಡಿ ದೈವದ ಪುಲ್ಲಿ ಬರವು ಈ ಬನ್ನ ಬರಿನಾಗ ಮೋನೆಗೆ ಬೋಡ ಅಪ್ಪನಂಚಿತ್ತನ ಸುತ್ತಲು ಪುರ ಓಪುರ ಅರೆದಳ ಬೇತೆ ಅರೆದಳ ಬೊಕ್ಕ ಇಂಗ್ಲಿಕ ಬೊಕ್ಕ ಮೈ ಕೆಂಪು ಬೊಕ್ಕತ್ತೆ ಪೇಚಕ ಮಾಡುವೇರು ಬೊಕ್ಕ ಪುಲ್ಲಿಲ್ಲ ಬಣ್ಣ ಮಂಜಾಲ್ ಮಂಜಾಲ್ ಇತ್ತು ಸುತ್ತ ಅಗತ್ಯ ಪೇಚಕ ಬೊಕ್ಕ ಸಪೇತ್ ಅವಳು ಬೋಡ ಈತು ಪುರ ಪಾಡ್ದು ನಮ್ಮ ಪಿಲ್ಚಂಡಿನ ನಮ್ಮ ಅಲಂಕಾರ ಮಲ್ಪ. ಉಮೇಶಣ್ಣ ಇತ್ತೆ ನಮ್ಮ ಪಿಲ್ಚಂಡಿ ನೇಮ ಮಾತ ಕಡೆ ನಡಪುಂಡು. ಅಂಡ ಪಿಲ್ಚಂಡಿ ದೈವದ ಕಾರಣಿಕ ಐತ ದೈವದ ಪಾತಿರ್ನಾಗ ಹೆಚ್ಚಿನಕಲು ಭಾರಿ ಪೋಡುವೇರು ಇನಿಕಲ ಪೋಡುವೇರು. ಈ ಪಿಲ್ಚಂಡಿ ದೈವದ ಗುರ್ತ ನಮ್ಮ ದೈವ ಇನಿಕಲ ಉಂಡು ಪನಪುನಂಚಿತ್ತನ ಗುರ್ತ ಇತ್ತಿನಂಚಿತ್ತನ ಒಲಾನ್ಲ ವಿಷಯಲುಳ್ಳನ ನಂಗೆ ತೋಚಿದಿನ ಅಜ್ಜ ಗುರುತುಲು ತೋಚಿದಿನ ಓವಾನ್ಲ ವಿಷಯಲುಳ್ಳನ ಅಜ್ಜ ಉರ್ದುನ ಮತ್ತೆ ಇದು ನಮ್ಮ ಇದು ತುಂಬ ಜಾಲ ಗುತ್ತೋದು ಬಂದಾಗ ಗುತ್ತೋರ್ದು ಅಯೇ ನಮ್ಮ ಇಡೇ ಬರ್ಪುನಿ ಕೊಂಬದಾವ ಮೊರೆ ಕಂಚಿನ ಕೋಟೆಗೆ ಮಿಂಚಿನ ಕೊಲ್ಲಿ ಕೊಲ್ತೆ ಪಂಡದ ಅಡ್ಡು ನೆಟ್ಟು ತೂಟೆ ಹೊತ್ತು ಬರ್ಪುನಿ ಅಲ್ತು ಬತ್ತು ಸೀದಾ ಪೆರ ಇಂದ ತೂನಾಗ ನಮ್ಮ ಕೊಂಬದಾವ ಮೊರ ತೂನಾಗ ಪೆರನುದ್ದಾಲ ಬಟ್ಟ ತೋಜುನಿಗೆ ಅಂಪ ಅಲ್ಪ ಅಗ್ಗಿದ ಇದು ಮಟ್ಟೋಡು ದಂಬೆ ಪಾಪ ಮುಟ್ಟ ಪಿಲ್ಚಾಂಡಿನ ಮೇಲ ಬಂಟೆ ಬಲ ಬಂಟೆ ಬಲ ಬಲಬಂಡಿನ ಅಧಿಕಾರಗೆ ಅಲ್ಪ ದಾದ ಒಂಜಿ ಕಟ್ಟುಂಡು ಅಲ್ಪ ನೆಟ್ ಪೆರನ್ ಉದ್ದಾಲ ಬಟ್ಟು ಎಂಕೊಂಜಿ ನೀಲೆ ಊರೋಡು ಒಂದು ಅನ್ನಾಗ ಅಂತ ಕತೆ ಬರೋ ಸುಮಾರು ಉಂಟು ಇಂಪನೇರ ಅಲ್ತದ್ದು ಸೀದ ಬರ್ಪಣಿಯೇ ನಮ್ಮ ಗಂಗೆ ಸೀತೆ ಮೇರೆ ಬರ್ಪಣಿ ಗಂಗೆ ಸೀತ ಮೇರೆ ನಮ್ಮ ಇಡ್ಯಾಗ ಬರ್ಪಣಿ ಒಂದು ಪೇರು ಅದು ಸುಮಾರು ಕತೆ ಉಂಡು. ಇಡ್ಯಾಗ ಬರ್ತದೆ ಇಡ್ಯಾರ್ದ ಬೊಕ್ಕ ಮುಕ್ಕೋಡಿಗೆ ಮುಕ್ಕೋಡಿ ಪೆರ್ಮುದೆ ಅತ್ತ ಅಲ್ತರದ ಪೆರ್ಮುದೆ ಅತ್ತತ್ತು ಇಡ್ಯಾರ್ದು ನಮ್ಮ ಪೆರ್ಮುದೆ ಪೆರ್ರಾರ್ದು ಪೆರ್ಮುದೆ ಪೆರ್ರಾರ್ದು ಪೆರ್ಮುದೆ ಪೆರ್ರಾರ್ದು ಪೆರ್ಮುದೆ ಪೆರ್ರಾರ್ದು ಪೆರ್ಮುದೆ ಪೆರ್ರಾರ್ದು ಪೆರ್ಮುದೆ ಉಮೇಶ್ ಅಣ್ಣ ಐತ ಬಗ್ಗೆ ಪಾತ್ರ ಕೊಂಚ ಕರೆ ಕಾತೊಂದು. ನಮಸ್ಕಾರ ಏರು ಪಾತ್ರ ಅಂದೆಲ್ಲರೂ ಹೋಲ್ತರದು. ಯಾನ ಭಾಸ್ಕರ್ ಶೆಟ್ಟಿ ಚಿಕ್ಕಬಳ್ಳಾರಿ ಮಾತಾಡ್ನು. ಹಾ ನಮಸ್ಕಾರ ದನಿಕಲೆ. ನಮಸ್ಕಾರ ನಮಸ್ಕಾರ ಅಣ್ಣ ಬಲ್ಲೆ. ಹಾ ನಮಸ್ಕಾರ ಉಮೇಶ್ ಅಣ್ಣ ನಮಸ್ಕಾರ. ನಮಸ್ಕಾರ. ಈರ್ನ ಒಂಜಿ ಕ್ಷೇತ್ರಡು ಪಿಲ್ಚಂಡಿಗೆ ನೇಮ ಕಟ್ಟದ ಚಾಕಿರಿ ಮಲ್ಪನಕ್ಲು ಕುಲಂತೇರು ಪಲ್ಲೆ. ಮುಖೇಶ್ ನಮಸ್ಕಾರ. ನಮಸ್ಕಾರ ನಿಮಗೆ. ಭಾಸ್ಕರ್ ಅಣ್ಣ ಒಂಜಿ ನನ್ನ ದೈವದ ಕಾಲಕ್ಕೆ ಬೈದೇರು ಅಂಜನೆ ಭಾರಿ ಖುಷಿ ಒಂದೊಂದು ಆದ್ರೆ ಈತ ಬಂದು ಬೈದೇರು ಅಂತ ಫಸ್ಟ್ ಟೈಮ್ ಬರ್ತೀನಿ ಅಂದೆ ಅಂದ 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 ಬಾರಿ ಒಂಜಿ ಅರ್ಮಾಜಿ ದೈವದ ಹೋಗ್ಕೊಂಡು ಒಂದು ಬಾರಿ ಆಸೆ ಆಗ್ತದೆ ಅಂತ ಈಗ ಹೋಗ್ನು ಪೂರ ಮಸ್ತ್ ಖುಷಿ ಆದ್ರೆ ಯಾನೊಂಜಿ ಕೇಂದ್ರ ಉಮೇಶ್ ಅನ್ನಡ ಪನ್ಲೆ ಯಾನೊಂಜಿ ಕೇಳೊಂದುಂಡೆ. ಹಾ ಕೇಳಲೆ ಕೇಳಲೆ ಕೇಳುಂಡು ಪನ್ಲೆ. ಯಾನ್ ಬಂತೀನಿ ರಾಜನ್ ದೈವ ಕಟ್ಟುನಕುಲು ನಮ್ಮ ಬಾಗಿರ ಬನ ದೈವಪುರ ಒಂಜೆ ನಮ್ಮ ಅನ್ನ ರಾಜನ್ ದೈವ ಕಟ್ಟುನಕುಲು ನಮ್ಮ ಬಾಗಿರ ದೈವಗು ನಮ್ಮ ಈ ಚಾಕೇರಿ ಬಂದ ಒಂಜಿ ಕ್ವಶನ್. ಓ ಚಾಕೇರಿ ಬಂಡರೆ ರಾಜನ್ ದೈವ ಕಟ್ಟುನಕುಲು ನಮ್ಮ ಕೊಲಗತ್ತ ದೈವಗು ಬಾಕಿ ನಮ್ಮ ಬಾಕಿಯ ದೈವಗಳಿಗೆ ಆಯ್ತಾ ಸೇವೆ ಮನ್ಪೊಂಡ ಕ್ವಶನ್. ಮಲ್ಪೊಲೆ ಬಾಕಿ ದೈವಳು ಚಾಕಿರಿ ಮಲ್ಪೊಲೆ ಅಂತ ಕೇಳಿ ಐಕೆ ಎನ್ನ ಒಂಜಿ ಅಭಿಪ್ರಾಯ ದಾನೆ ಬಂಡ ಎಂಕಲ್ ಹಿರಿಯ ಹಾಕಲು ಇಂಚ ಬಂತಿರು ಬಂಡ ರಾಜನ್ ದೈವ ಕಟ್ಟನಕ್ಕೂ ರಾಜನ್ ದೈವಗೆ ಕಟ್ಟಡು ಬಾಕಿದ ಕೆಲಸ ಮಲ್ಪ ಬಲ್ಲಿ ಬಂಪುನ ಪಾತೆರ ಎಂಕಲ ಹಿರಿಯಾಕಲು ಪಂತೇರು ಅವೇ ಲೆಕ್ಕ ಯಾನು ಪೋವೊಂದುಲ್ಲೆ ಬಾಕಿದ ವಿಷಯ ಯಾನು ಪರ್ಯಾಯ ತಯಾರಿಜ್ಜ ಸರಿಯಾಯಿನ ಪಾತೆರ ಈರ್ನ ಅಭಿಪ್ರಾಯ ಎಂಕುಲು ಎನ್ನ ಹಿರಿಯಾಕುಲು ಎಂಕ್ಲೆಗ್ ರಾಜಂದೈವ ಕಟ್ನಕುಲು ರಾಜಂದೈವದ ಹೊರತಾದ ಬಾಕಿದೆತ್ತ ಚಾಕಿರಿ ಮಲ್ಪರೆ ಇಜ್ಜಿ ಎಂಕ್ಲೆಗ್ ಬಂತೀರ ಆತೆ ಮಲ್ತೊಂದು ಪಪ್ಪನೆ ಬಾಕಿದಕ್ಕೆ ವಿಷಯ ಎಂಕ್ಲೆ ಪನ್ನೆರೆ ಸಾಧ್ಯತೆ ಎನ್ನ ವಿಷಯ ಭಾಸ್ಕರ ಶೆಟ್ಟರಿಗೆ ಉತ್ತರ ತಿಕ್ಕಣಂದು ಯಾನ್ ಎನ್ನೆ ಅನ್ಬೆ ಒಂಜಿ ದಾದ ಒಂಜಿ ಆ ನೀರಿಡಕ್ಕೆ ನಮ್ಮ ಪೆರುಂಬುದೆಡೆ ನಮ್ಮ ಕುಡುಮೂರು ಕುಡುಮೂರುಡು ಉಮೇಶ್ ಅಣ್ಣೆ ಬೊಕ್ಕ ಇತ್ತ ಮುಖೇಶ್ ನೇಮಘಟ್ಟದಲ್ಲಿ ಮೊಗಲ ನೇಮದಂಜಿ ವಿಶೇಷತೆ ದಾದ ಈರು ಬನ್ನಡು ಬಾರಿ ಕೊರ್ಲು ಒಂಜಿ ನೇಮ ಅರ್ನ ಬೊಪ್ಪನ ಕಾಲೊಂದು ಇಂಚಿಲ ಒಂಜಿ ಅರ್ನ ಬೊಪ್ಪ ಜಾರಪನ್ನೆ ಬಂದ ಅರ್ನ ಒಂಜಿ ನೇಮ ತೂಯರ್ನ ಎಂಕಲ್ಲ ದುಂಬುದ ಹಿರಿಯರ್ನಕುಲು ಬಂದು ಎಲ್ಲ ದುಂಬುದ ಗರಿಪತ್ತಿನ ಎಂಕಲ್ನ ದೊಡಪಾದಿತ್ತು ಇತ್ತ ಎಂಕಲ್ನ ಪಪ್ಪನ ಅರುವದೆ ಅದು ಜಯಶೆಟ್ರು ಇದೆ ಅದನ್ನ ಕಾಲೊಡ್ದು ಎಂಕಲ್ ಪನ್ಪಿ ಅಕಲ್ನ ಬಾಯಿಡ್ ಕೇಳೊಂದುಲ್ಲ ಜಾರಪ್ಪನ ಒಂಜಿ ನೇಮ ಬಂದಾಗ ಒಂಜಿ ನೇಮ ಒಂಜಿ ಆನ ದಿನಾಗ ಒಂಜಿ ಪಿಲಿ ಬರೋದಿತ್ತಿರಿಗೆ ಪಿಲಿ ಬಂದ ಜನ ಕಾರ್ಣಿಕ ಕನಿಲದ ಅವನು ಒಂಜಿ ಗಗ್ಗರ್ ದೀಪಿನ ಪೊರ್ತುಗು ಅರ್ನ ಅಮ್ಮೆ ಒಂಜಿ ಟೈಮ್ ಗಗ್ಗರ್ ದಿನ ಕೇಳೋದಿತ್ತಾಗೆ ಪಿಲಿ ಅದು ಪಿಲಿ ಕಲ್ಪನೆ ಆ ಪೊರ್ತುಗು ಗಗ್ಗರ್ ದಿನಾಗ ಗಗ್ಗರ್ ದಿನಾಗ ಆ ಪೊರ್ತು ಪಿಲಿಗಳ ಒಂಜಿ ಮಾಲೆ ಬಾರದಿರೋದ್ರಿಂದ ದುಂಬುದಾಗ ಬಂದಿಲ್ಲ ಎಂಕ್ಲೆ ವಿಶೇಷ ಅಂಚೆನೆ ಉಮೇಶ್ ಅನ್ನೆಲ್ಲ ಪೊರ್ಲುದನೆ ಬಾರಿ ಖುಷಿ ಆಗುದು ಆ ಬಿಳಿಚನೆ ಅರ್ನ ಮಂಪ ಒಂದುಂಡು ಅಂಚೆ ಅರುವತೆ ಅರ್ನ ನಿಕ್ಕೆ ಬರುದುಲ್ಲೆ ಬಾರಿ ಪೊರ್ಲುದನೆ ಅರ್ನ ಬಾರಿ ಖುಷಿ ಆಗುಂಡು ಅಂದ್ ಅಂದೆ ಒಂಜಿ ಪೊರ್ಲುದನೆ ಮಾರಲ್ಲ ಇತ್ತೆ ಭಾಸ್ಕರ್ ಶೆಟ್ರೆ ಇತ್ತೆ ಕನ್ನಿಲಡ ಮುಕ್ಕುಲು ಇತ್ತೆ ಪಿಲ್ಚಂಡಿಗೆ ನೇಮ ಮಲ್ಪೇರು ಈ ನೇಮ ಆಪುನ ಸಂದರ್ಭಡು ದೈವದ ಎದುರು ಗುತ್ತು ಬಾರಿಕೆ ದಕ್ಕಲ ಜವಾಬ್ದಾರಿ ದಾದ ಇತ್ತೆ ಪಿಲ್ಚಂಡಿ ದೈವ ಕಟ್ಟುಗ್ಗುರುಡು ಬರ್ಪನ ದೈವ ಅವಳು ಈ ಮಲಕಾದಿಪ್ಪು ಎಣ್ಣೆ ಬತ್ತುನವಾದಿಪ್ಪು ಅತ್ತಂಡ ಇರೆಗ ಅನಿತ ಮಲಕಾದಿಪ್ಪು ಈ ಸಂದರ್ಭಡು ಗುತ್ತು ಬಾರಿಕೆ ದಕ್ಕಲ ವಾರೀತಿದ ಜವಾಬ್ದಾರಿ ಅಲ್ತ ಜವಾಬ್ದಾರಿ ಬಂದ ಒಂಜಿ ಅಲ್ಪ ಒಂಜಿ ನಮ್ಮ ಗೊತ್ತುದಾಕುಲು ಇದ್ರು ಉಂಟುದು ಒಂಜಿ ಪೊರ್ಲುದ ಒಂಜಿ ನೇಮ ಮನ್ಪವನ ಈ ಪಾರ್ದನ ಅಂದು ನಮ್ಮ ಈ ಮಧು ಪನ್ಪಿನ ಅಂಚಿನ ದೈವ ಅಂದೆ ದೈವಗ ಅರಿಕೆ ಮಲ್ಪನ ಪ್ರಾರ್ಥನೆ ಮಲ್ಪನ ಅಂದೆ ಅಂದ ಅರಿಕೆ ಮಲ್ಪನ ಬೊಕ ಮಲಕ ಅದು ಮೂಜಿ ಮೂಜಿ ಮಲಕ ನಾಪೊರ್ತು ಒಂಜಿ ಬಿಲ್ಚಾಂಡಿದ ಒಂಜಿ ಗೊತ್ತಿನಾರು ಒಂಜಿ ಮಧು ಪನ್ಪಿನ ಅಂದೆ ಅಯ್ಯ ನಾವೇನೇ ಪನ್ಪುನಿ ದೈವ ಕಟ್ಟುಗ್ಗುರುಡಾನಗ ದೈವನ ಬಾನಿಪುನ ಅದೇ ದೈವನ ಬಾನಿಪುನ ಮಧುಟತೆ ಅಂದೆ ಅಂದ ಅಂದೆ ದೈವಗು ಕಟ್ಟುಗುರಾನಗ ದೈವಗು ಮಧು ಪಂಡದೆ ಬಾಮಿಪುನ ಅಂಚೆತ್ತನಂಜಿ ಕ್ರಮ ಅಂದ ಕೇನೊಂತಿಜ್ಜ ಕೇನೊಡೈತೆ ಹಾ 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 ಸೊಲ್ಮೇಲೆ ಇರೆ ಕರೆ ಮಲ್ತೇನಕ್ಕೆ ಸೊಲ್ಮೇಲೆ ಸೊಲ್ಮೇಲೆ ಅವು ಅರ್ಪಣೆ ಕರೆ ಕುಡುಮರುಡು ಯಾರೇ ಎಲ್ಲಿ ಒಂದು ಸಾಧಾರಣ ಗೊತ್ತು ನಿಂಗೆ ಅಂಚೆ ಅಮ್ಮೇರು ಸುರೂಟು ಎಂಕ್ಲು ಅಮ್ಮೇರು ಮೀರೆ ಬರಾಗ ಯಾರು ಪೋಯಿನಿ ಅಮ್ಮೇರೊಟ್ಟಿ ಕುಂಟು ಆತೊಂದು ಪೋನು ಅವಾಗ ಮೀಯೊಂದು ಪುನಾಗನೆ ಸಾಧಾರಣ ಮಲ್ಲ ಪಿಲಿ ದಬಕ್ಕ ಅಂದ್ರೆ ಆಗಿ ತೂತ್ರ ಮೀರು ರೋಮಾಂಚನ ಆಪುನು ಯಾನ್ ಪೋಡುವೆ ಅಂದ ಎಂಕ್ಲ ಅಮ್ಮೇರು ದಾದಮ್ಮೆ ಅವು ಕುದಿಕ್ಕೆಲ್ಲ ಆಗಿನಿ ಅವು ಗುರುಕು ಬಣ್ಣ ಹೆಂಗೆ ಗೊತ್ತಾದ ಅವು ಕಪ್ಪುಲತ್ತು ಬೊಲ್ದುಲತ್ತು ಅಂಚಿನ ಪೀಲಿ ಐದು ಪಕ್ಕ ಒಂಜಿನ ತೋಕೂರು ಇತ್ತ ಕನ್ನಡ ಆಪುಂಡು ತೋಕೂರು ಜಾಗರ ಉಂಟು ಅಲ್ಪ ಆನಗ ಎದುರು ಬನ್ನಾಗ ರಡ್ಡು ಪೀಲಿ ಆ ಮೇಟಿ ಮೇಟಿ ತೂತುಂಡು ಘಟನೆ ಪೂರ ಬಸ್ ಬಂಡ ದೆತ್ತ ರಡ್ಡು ಮಾಲೆ ದಕ್ಕಿ ಗುಡ್ಡೆ ತೋಜು ಕಣ್ಣು ಪೂರ ಒಂದು ಊರು ಅವನಿಗೆ ಘಟನೆ ನೇಮಡು ಅಡೆಗೆ ಮಾಲೆ ದೈವ ದಕ್ಕಿ ಅಡೆಗೆ ದತ್ತು ಅವರ ತೋಜಿಂದು ದಕ್ಕು ಅಡೆಗೆ ಅವನಿಗೆ ಅಲ್ತೊಂಜಿ ಘಟನೆ ಇದು ಪಿಲ್ಚಂಡು ದೈವದ ಘಟನೆ ಬನ್ನಾಗ ಉಮೇಶಣ್ಣ ಈ ಕಡೆ ಪೆರ್ರದ ಬಂಡಾರೆ ನಮ್ಮ ಗೌರವಾನ್ವಿತ ಸುಧೀರ್ ಪ್ರಸಾದ್ ಶೆಟ್ಟರ್ ಪೆರ್ರಡೆ ಫಿಟ್ ಪರ್ಸನ್ ಆದಿತ್ತೆ ನನ್ನ ಚೆತ್ತನ ಪೊರ್ತು ಪಿಲ್ಚಂಡಿ ಗುಡ್ಡೆಗೆ ದ್ವಾರ ಮಲ್ತೇರು ಪಿಲ್ಚಂಡಿ ಗುಡ್ಡೆಗೆ ದ್ವಾರ ಮಲ್ಪಯರು ಮಲ್ತನಾರು ಶಿವರಾಮ್ ಶೆಟ್ಟರ್ ತೋಜುಂಡು ಆಯ್ತಾ ಕೊಡುಗೆ ಆರು ಕೊಡ್ತಾನೆ ಈ ದ್ವಾರ ಮಲ್ಪನಂಚುತ್ತನ ಸಂದರ್ಭಡು ದ್ವಾರದ ಪೂರ ಬೇಲೆ ಐತ ಪಾಡ್ದು ಅಲ್ಪ ಕೆಸರ ಆತೇನೆ ಪೂರ ಪೂರ ಬೇಲೆ ಒಂದಾದು ತಯಾರಾದು ಮನದನಿ ಒಕ್ಕೆಲಗಾನಾಗ ಈ ಆ ಕೆಸರು ತೀರ್ಥ ಮೇಟಿತ್ತಿನ ಜಾಗೆಡ್ ಅವು ಬತ್ತದ ಪಿಲಿ ಬತ್ತು ಪೋತನ ಸರಿ ನಮ್ಮ ಪುಚ್ಚದ ಕಾರ್ ಉಂಡತೆ ಅಂಚಿನ ಒಂಜಿ ಐನು ಪಟ್ಟು ಮಲ್ ಬಜ್ಜ ಅವು ಕಾರ್ ದೀದು ಉಂತು ತೂತಿನ ಅಜ್ಜೆ ಅವಳು ಭಾರಿ ಅದ್ಭುತ ಎಂಕುಲು ತೂತಿನ ಅವಿನ ಅವಿನ ದಾಖಲೆ ಮಲ್ತು ದೀತೇರು ಪಣಪನಾಯನ ಲೀಲೆ ಬೊಕ್ಕ ಒಂಜಿ ಸರ್ತಿ ಪೆರ್ಲಡೆ ನಮ್ಮ ಭುಜಂಗ ಶೇರಿಗಾರ ಭಾರಿ ಶ್ರದ್ಧದ ಒಂಜಿ ವಾಲಗದಾರ ಪೆರ್ಲಡೆ ಭುಜಂಗ ಜೋಗಿ ಅಕಲು ಬರ ಇಪ್ಪುನಾಗ ಪಿಲ್ಚಂಡಿ ಗುಡ್ಡೆಗೆ ಪೋದು ಅವಳು ತಂಬಿಲಾಯ ತಂಬಿಲ ಅನಗ ಒಂಜಿ ತಾರೈದ ವಾಗ್ಯುದ್ಧಾಂಡ್ ಬೇತೆ ಬರ್ತದೆ ಅಪಗ ಮೂರು ಅಂಗನೋಡು ಅಕಲು ಪಿರ ಬನ್ನಗ ಅಂಗನೋಡು ಪಿಲಿ ತಿರ್ಕೊಂತ ಕುಡೊಂಜಿ ಸರ್ತಿ ದಾದ ಗಂಡ ಒಂಜಿ ಸರ್ತಿ ಎಂಕಲ್ನ ಅಜ್ಜೇರು ಕಟ್ಟಣ ಸಂದರ್ಭ ನಮ್ಮ ಬಾಬು ಅಜ್ಜೇರು ಕಟ್ಟಣ ಚಿತ್ತನ ಕಾಲ ಅವಳು ಪಿಲ್ಚಂಡಿ ಗುಡ್ಡೆಗೆ ದುಂಬುದ ಅಸರಣೆರವಳು ಬೊಳುಪುದಿಯರೆ ಪೋಡು ಪೋಪನ ಮುಕ್ಕಲ್ ದಿಜ್ಜನ್ನ ಕಾಲಡು ಅಕುಲು ಪೋಡು ಪೋಪನ ಸಂದರ್ಭಡು ದುಂಬು ಮುಲಿತ ಮಾಡಿತ್ತನವು ಮುಲಿತ ಮಾಡಂದೆತ್ತದು ಕಾಸು ದೈವಲಪ್ಪನೆ ಅಂಡ್ ಅಕುಲು ಓಡಿಲ್ದ ಮಾಡು ಮಲ್ತೇರು ಮುಲಿತ ಮಾಡ್ದೆತ್ತು ಗುಡ್ಡೆ ಓಡಿಲ್ದ ಮಾಡು ಮಲ್ತಾನಗ ದಾನೆಂಡು ಕುಡರ ಪೋನಗ ಓಡು ಪುರವುಲಾಯ್ ಖಾಲಿ ರೀಪು ಮಾತ್ರ ಉಂಟು ಕಾರಣ ಮುಜ್ಜುಲು ಪುರ ಪಡಿ ಮಲ್ತವಾರ ಕುಡರ ಬೇರು ಓಡು ಬೇರು ಕುಡ ಪೊಡಿ ಪಡಿಯಾಣ ದೈವ ಐದು ಕದಲ್ದೆ ನಿಕ್ ಮುಲಿಯೇ ಪಡಿ ಬಣ್ಣದ ಅಕಲು ಗರ್ವಡು ಮುಲಿತ ಬೇರು ಬೇದಾನಗ ದೈವಕ್ಕೆ ದಾಯ ಪರತೆನ್ನಿಗೆ ತರ ಪೊಸತೆಯನ್ನು ತೋಡಿಯಾರ ಅಕುಲೇ ಮಲ್ತಾನೆ ಪೊಸತೆಯನ್ನು ತೋಡಿ ಪೊಸತೆಂದಿತ್ತು ಕೂಡ ಭರತೆಯನ್ನು ತೋಡಿಯಾರ ದಾಯಗೆಂದು ಅಪಗ ಒಂಜಿ ದೈವನು ಎಲ್ಲೇ ಮಲ್ತದೆ ಬಂಡೇರು ನಿಕ್ಕವೇನು ಒರಿಪೇರ ತೀರ್ಜಿನ ಬೊಕ ಇಂಕ್ಲೇಗೆ ದಾದಿಕ್ ನಿಕ್ಕವೇನು ಬಾರ್ದು ಇಂಕ್ಲೆ ಅವಳು ಬೋದು ಇಂಚ ಪೊಡಿ ಪೊಡಿ ಆತಂಡು ಅಂದ ಈತನೇಟ ಪೊಂಡ ಎನ್ ಲೆಕ್ಕಪ್ಪಾಡೆ ನನ ಪೊಂಡ ನಿಕ್ ಈತನೇಟ ಪೊಂಡ ನಿಕ್ಕಲ್ ಲೆಕ್ಕಪ್ಪಾಡೆ ನನ ಪೊಂಡ ಎನ್ ಲೆಕ್ಕಪ್ಪಾಡೆ ನಿಕ್ಕಲು ಒಡಿಲು ಬೇಲೆ ಬಂಡೆ ಪೋದು ಆರೆ ಪೂಜೆಗೆ ಆಡೆ ಬೊಲ್ಪುದಿಯಾರೆ ಫೋನಗ ಬಲ್ತೊಂದು ಬರ್ರೆ ಪುರುಸೊತ್ತಿಜಿ ರಡ್ಡು ಬುಜ್ಜುನು ಒಂಜಿ ಪಿಲಿ ರಡ್ಡು ಕೈಟ ಬಾರ್ದು ಬಿಚ್ಚಾದ ಕುಲಂತುಂಡು ನಿಶಾನೆ ಒಂದು ನಡತಿನ ಹೆಚ್ಚ ಕಾಲತ್ತು ಒಂಜಿ ರಡ್ಡು ತಾರೆ ಪಿರಾವುಡು ಒಂಜಿ ಪೊಯ್ಯ ಸಾಧಾರಣ ಒಂಜಿ 10-50 ವರ್ಷ ಪಿರಾವುಡು ನಡತಿನ ಘಟನೆ ಪಿಲ್ಚಂಡಿ ದೈವದ ಕಾರಣಿಕ ನಮ್ಮ ಮಾತ ಕಡೆಯಲ್ಲಿ ಈ ಘಟನೆಯಲ್ಲಿ ತುಪ್ಪ ಇಂಚಿತ್ತಿನ ಘಟನೆ ನಮ್ಮ ಕ್ಷೇತ್ರದ ಒಲ ನಡತಿನ ಬೇತೆ ಉಂಡು ಮೇಷನ ಪಿಲ್ಚಂಡಿನ ಒಂಜಿ ಕಲೆಯನ್ನು ಪತ್ತೇರ್ನೆ ಸಾಧ್ಯ ಜಾನಪದ ಇತ್ತ ಮಾತು ಇತ್ತು ಅನುಪದ ಬಂಡೆತ್ತೆ ಬಾಕಿ ಓರ್ಲಂಚೇನೆ ಪಿಲ್ಚಾಂಡಿ ದೇವದ ಕಲೆ ಪತ್ತನಾಕ್ಲು ಏರ್ಲಜ್ಜಿ ತುವಿನಾಕ್ಲು ಏರ್ಲಜ್ಜಿ ಒಂಜಿ ಟೈಮ್ ಎಂಕ್ಲ ಅಮ್ಮೇರ ಅಮ್ಮೇರ ಕಲಾಡಿ ಎಂಕ್ಲ ಮುಕ್ಕೋಡು ಒಂಜಿ ಧರ್ಮನೇಮ ಅಂತೀರು ಬಾಲಶೇಖರ ಅಮೀನಿಂದು ತುಮ್ನಾನಿ ಮನದನೇ ಧರ್ಮನೇಮ ತುಮುನಾನಿ ಬಡಕದು ಯಾರನ್ನ ಬಂಡಿ ಆನಿ ಬೇರೆಗ್ ದಾಲ ತೀರ್ಜಿ ಪಂಡ ಎಂಕ್ಲ ಅಮ್ಮೇರೆಗ್ ಬಾರಿ ಸೀರಿಯಸ್ ಬಾರಿ ಬಂಗೋ ನೇಮ ಅಲ್ತೀನಿ ನೇಮ ಅಲ್ತಿ ಒಂದು ಅಡಿ ಮುಟ್ಟ ಬಂಗತ್ತು ಆ ಟೈಮ್ ದಾದನ್ ಗೊತ್ತುಜ್ಜಿ ಇದಕ್ಕೆ ಮನದನಿಗೆ ಧರ್ಮನೇ ಮಾಡಿ ಮೇರ್ನ ಸಹಕಾರ ಅಂಚ ಇಂಚಿನ ಅಲ್ಪುನಿ ಎಂಡ ಬಂತೇರು ಅಮ್ಮೇರ ಅಬ್ಬ ಎಂಕ ಐದು ಜನ ಆಸ್ಪತ್ರೆ ಎಡಮೆ ಎಡಮೆ ಮಲ್ಪುಲಿ ಐದು ಜನ ಪನ್ಪುನ ಘಟನೆ ಏನ ನೇಮ ಕಟ್ಟಾವುದು ಬಂತೇರು ತೆರಿ ಸಮುದ್ರ ನಿಂಕು ಅಂಚ ಬತ್ತೇರು ಮನದಾನೆ ನೇಮ ಅದು ನೇಮ ಅದು ಬತ್ತು ಜೈದೇರು ಚೆತ್ತದು ಎಂಗಳು ಸಾಮ ಕಟ್ಟೊಂದುಲ್ಲ ಕಾಣೇಸು ಧರ್ಮ ಕಾಣೇಸು ಜುಮಾ ಇಪ್ಪ ಕಡ ಜುಮಾರಿ ಬರ ಅಂಚ ಪಾಯ ಅಮ್ಮೇರೇನು ಕುಲ್ಲ ಪಾಯ ಮರ್ದುವರ್ ಅಂತ ಕುಲ್ಲ ಪಾಯ ಅಮ್ಮೇರೇನು ಇಲ್ಲಲ್ಲಿ ಮರ್ದುವರ ಕೊಡ್ತು ಜಪಡ ನಿಕ್ಕಲ್ ಬಾಯ ಹೋದಾನ ಎಂಕುಲು ಏರ್ ಕಟ್ಟಣಂದು ನಿಗಂಟು ಇತ್ತಂಡು ರಾಮಣ್ಣೆ ಬಾವಿ ಆತನಾಗ ಯಾರು ನೇಮ ಮಲ್ಪುನಾರು ಭುಜಂಗ ಸಿಟ್ಟಲ್ಲ ಬಾಲಶೇಖರ ಮೇಲೆ ಕುಲು ಪಾತೇರು ಅವಾಗ ಏರು ಜರಪೆ ಬರಪನೆ ಏತು ಗಂಟೆ ಯಾರಪ್ಪ ಆಯ್ ತೀರು ಸಾರಿಜ್ಜಿ ಆತನಾಗ ಆರು ಬಾಲಶೇಖರ ಮೀನು ಬಂಡೇರು ಎನ್ನ ಪಿಲಿಚಾಡಿ ಇತ್ತನ ಬರ್ಪ ಏನು ಆಯಾಗ ದೀತನ ಆಯಾಗ ಮಲ್ತೆ ಬಲೆ ಆಯ ನೇಮ ಅಟ್ಟಿಗೆ ಬಲೆ ಯಾನೇ ದೀಪನ ಅಂಡೇರು ಸಾಕು ಆತನಾಗ ಒಂಜಿ ಮಧ್ಯಾಹ್ನ ಮಧ್ಯಾಹ್ನ ಅನಗ ಎಂಕ್ಲ ಅಮ್ಮೇರು ಬತ್ತೀರು ಬಾರಿ ಉಲ್ಲಾಸ ಬಾರಿ ಸುಖ ಬತ್ತೀರು ಎಂಕ್ಲೆಗೆ ಅವು ಬಾರಿ ವಿಶೇಷ ಆಶ್ಚರ್ಯ ಎಂಕ್ಲ ದನಿಕ್ಲೆಗೆ ಉಪಯೋಗ ಸೆಟ್ಟು ಬಾಲಶೇಖರ ಅವರು ಒಳ್ಳೆಯರು ಮಕ್ಕಳಿಗೆ ಆಶ್ಚರ್ಯ ಪಂಡ ಎಂಕ್ಲು ಬಂತ ಸುರುಟ್ಬೋದು ಮಕ್ಕಳಿಗೆ ವಿಷಯ ಅಪ್ಪನ ದೀವದ ಪಿಲ್ಚಾನಿ ಕಲೆ ನವಡಲ ಅಡಿಗುಟ್ಟ ಉಂಡು ಆಯನ ಶ್ರದ್ಧೆಡ ಆರಾಧನೆ ಮಲ್ತನಕ್ಲೆಗೆ ಪೂರ್ಣ ರೀತಿಯ ಅನುಗ್ರಹ ನಮ್ಮ ಕೊರಪೆ. ಈ ಪಿಲ್ಚಂಡಿ ದೈವಗ ಅಣ್ಣ ನಮ್ಮೈತೆ ಬೇತೆ ಬೇತೆ ಕಡೆ ಬೇತೆ ಬೇತೆ ಪುದರ್ಲಿಪ್ಪ ವಾವಾ ಪುದರ್ಡು ಐತೆ ಪಿಲ್ಚಂಡಿ ಉಂಟು. Pilchandi ಪಂಡ ಒಂಜಿ ಎಲ್ಲೆಕ್ಕೊಡು ಬಾಲೋಲ್ ನಡ್ದೆ ಪಿಲ್ಚಂಡಿ ಬೊಕ ಪಿಲ್ಚಂಡಿ ಬಾಲೋಲ್ ನಡ್ದೆ ಪಿಲಿಪುತ ಪಿಲಿಪುತ ಇಂಚಿ ಬತ್ತಂಡ ಮಲಯಾಳಿ ಕೋಡಿಗೆ ಬತ್ತಂಡ ಮಲಯಾಳಿ ಚಾಮುಂಡಿ ಉದಾಹರಣೆ ಅವೇ ದೈವ ಕೊಂಡನೆ ಉಂಡ ಕೊಂಡನಡ ಪಿಲ್ಚಂಡಿ ಚಾಮುಂಡಿ ಇಂಚ ಪೂರ ಬೇತೆ ಬೇತೆ ರೀತಿ ಲೆಪ್ಪೇರು. ನಮಕ್ ಈ ಪಿಲ್ಚಂಡಿ ದೈವದ ನೇಮ ನಮ್ಮ ಮಲ್ಪ ಪಿಲ್ಚಂಡಿ ದೈವದ ನೇಮ ಮಲ್ಪ ನೇಮ ಅತಿ ಹೆಚ್ಚಿನ ಕಡೆಟು ಪಿಲ್ಚಂಡಿ ದೈವಗ ಬಂಡಿ ನಮ್ಮ ತೋಪ ಈ ಬಂಡಿ ವಾಕ್ರಮತ ಬಂಡಿ ಉಮೇಶಣ್ಣ ಪಿಲ್ಚಂಡಿನ ಒಂಜಿ ಕಟ್ಟುದಾನೆ ಬಂಡ ಏರಿ ಏರಿ ಕೊಡಿ ಒಯ್ ಪುಚ್ಚಿತ ಬಂಡಿ ಒಕ್ಕ ಕೆಲವು ಸತ್ತಿ ಕೆಲವು ತಿಂಗಳು ನಲಾಯಿ ನಿಂತ ನೇಮ ನಲಾಯಿ ನಿಂತ ನೇಮ ಹತ್ತನಲ್ಲ ಏರ ಉಚಿತ ಅಧಿಕಾರ ಅಕ್ಲಿಗೆ ಜಪುಡ ಉಚಿತ ಕಡೆ ಸಂದ ನೇಮ ಎಂಕ್ ಕಡೆ ತುಂಡು ಕಡೆ ತುಂಡು ಪುಗೆಲು ಸತ್ಯ ಯಾನ ಅಂದ ಪಿಲ್ಚಾಂಡಿ ಬಂತು. ಬೊಕ್ಕ ಪಿಲ್ಚಾಂಡಿಗೆ ಬಂಡಿ ಸಾಧಾರಣ ಮಟ್ಟಿಗೆ ಪಿಲಿ ಅಂತುವಿನ ಮಟ್ಟ ಸಾಧಾರಣ ಪಿಲಿ ಪಿಲಿತ ರೂಪನೇ ಪಿಲಿತ ಬಂಡಿಯೇ ನಮ್ಮ ಕೊರಪೆ. ನಮಸ್ಕಾರ ಏರು ಬಾತಿರಂದಲ್ಲರೂ ಹೋಲ್ತರದು. ನಮಸ್ಕಾರ ದಯಾನಂದ ಕತ್ತಲ್ ಸರ್, ಶಿಶು ಶೆಟ್ಟಿ ಪಡ್ಡೋಡಿ ಗೊತ್ತು. ಒಂಜಿ ಒಂಜಿ ಗೊತ್ತಿನಾರ್ ಫೋನ್ ಅಲ್ತನ ಬೆರಕು ಕೂಡ ಒಂಜಿ ಗೊತ್ತಿನಾರ್. ಶಿಶಿರಣ್ಣ ನಮಸ್ಕಾರ. ನಿಖಲ ಬಾರಿ ಪ್ರೀತಿದ ಒಂಜಿ ನೇಮ ಕಟ್ಟನಕ್ಲು ಪಾತಿರ್ಲ ಉಮೇಶ್ ಅಣ್ಣಡ ಪಿಲ್ಚಂಡಿ ದೈವದ ವಿಷಯ. ನಮಸ್ಕಾರ ನಮಸ್ಕಾರ. ಅಂಚನೆ ಮುಖೇಶ್ ಅಣ್ಣಗ್ಲ ನಮಸ್ಕಾರ. ನಮಸ್ಕಾರ ಕತ್ತಲ್ ಸರ್, ಒಂಜಿ ವಿಷಯ ಉಂಟು ನಮ್ಮ ಒಂಜಿ ಗಂಧೋ ನರೆತ್ತುಂಡ ಐತ ಪರಿಮಳ ಗೊತ್ತಾಪುಣಿಗೆ ಅಂಚ ಇನಿ ಉಮೇಶ್ ಒಂಜಿ ದೈವದ ಒಂಜಿ ಹುಟ್ಟು ಕಟ್ಟು ಬಂಡಿರು ಬಾರಿ ಖುಷಿ ಪಿಲ್ಚಂಡಿ ದೈವದ ಶಂಕರದ ಬತ್ತಣ್ಣನ ತೀರ್ಥ ತೀರ್ಥ ಈ ಗಂಧದ ಕೊರಡನ್ನು ಮಾತು ತರೆಬೋದು ನಮ್ಮ ಟಿವಿ ಅಂಡ ತರಪೇರೆ ಗಂಧ ಬರ್ಪುಜತ್ತೆ ಆ ಕೊರಡು ಬರ್ಪುಜಿಂಚಿ ಇನ್ನು ಬಾರಿ ಬಂಗೋಡು ಹೋಯ್ತಾ ಬರ್ತೀನಿ. ಎಂಕ್ಲೆ ಜವಾನರೇ ಪುರ ಈ ಹುಟ್ಟು ಕಟ್ಟು ಆರ್ನ ಒಂಜಿ ಪದೊಕ್ಕುಲು ಆ ಪಂಪಿನ ಒಂಜಿ ರೀತಿ ಬಾರಿ ಪೊರ್ಲು. ನಮ್ಮ ಪೆರುಂಬುದೇಡಿಂಕುಲು ಎಲ್ಲಿಯ ಪ್ರಯೋಗದಿಂಚಿ ಮೊಕಲ ನೇಮನ್ನು ತೂವಂದೆ ಮಲ್ಲಾತಿನಕುಲು ಅಂದ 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 ಬಾರಿ ಒಂಜಿ ನಿಷ್ಠದ ನೇಮದಕುಲು. ಅಂದ್ ಈರ್ನ ಈರ್ನ ದಿನೊಟ್ಟು ಈರ್ ಇತ್ತ ಈರ್ ಎಲ್ಲೆ ಪ್ರಾಯದಾರ ಮುರಾಣಿ ಮುರಾಣಿ ಲಗ್ನ ಆಯಿನಾರ್ she ಅಂದ್ ಪಡ್ಡೋಡಿ ಗೊತ್ತದ ಆ ಈರ್ನ ದಿನೊಟ್ಟು ಮೊಕ್ಕಲ ಒಂಜಿ ನೇಮದ ಒಂಜಿ ವಿಶೇಷತೆ ಅನುಭವ ಬನ್ನಿ ತಮ್ಮಲ್ಲಿ ಅರವತ್ತಾನೆ. ಮೇರ್ನ ಉಮೇಶಣ್ಣನ ನೇಮ ಅಂತೂ ಬಾರಿ ಪೊರ್ಲು ಒಂಜಿದಾದ ಪನ್ನಗ ಆರ್ನ ಏತ್ ಕ್ರಮ ಉಂಡು ಏತ್ ಕಟ್ಟುಂಡು ಅವೇನು ಶಿಸ್ತುಬದ್ಧವಾದ ಬಾರಿ ಪೊರ್ಲು ನಡತು ಕೊರ್ಪಿನಾರು ಬೊಕ್ಕ ಆರ್ನೊಂಜಿ ಅರದಳ ಅವಡು ಎಂಕುಲು ಎಲ್ಲಿಯೊಪ್ಪುನಗ ತೂತಿನ ಅರದಳ ಇನಿ ಅಂಚೆನಿ ಒಂಜಿ ಚೂರು ಅಂಚಿಂಚಾವಂದವು ಅವೇ ಒಂಜಿ ಕ್ರಮತ್ತ ಅರದಳ ಅವೇ ಒಂಜಿ ಪೊರ್ಲುದ ನಡೆ ಒಂಜಿ ನೇಮದ ಬಾರಿ ಪೊರ್ಲು. ಅಂಚನೆ ಪೆರ್ಮುದದಲ್ಲಿ ಪಣದಿತ್ತಾರೆ ನಮ್ಮ ಪೆರ್ರೋಡ್ದು ಬತ್ತಿನಿ ಪಿಲ್ಚಾಂಡಿಂದು ಅವು ಐಕೊಂಜಿ ಕಟ್ಟುಂಡು ಪೆರ್ರಾಡ್ದು ಬೆರ್ಮೆರೆನ್ಲ ದೇವತೆನ್ನೆಲ್ಲ ತೊಂಬತ್ತು ಭಟ್ರುಗೋಳಿಡು ಬೆರ್ಮೆರೆನ್ ಕುಲ್ಲಾದು ಬೊಕ್ಕ ಪೆರ್ಮುದೆ ಬರ್ಪೆಂದು ಪೆರ್ಮುದೇಡು ಬೊಳಲಿ ಮಾರು ಗುತ್ತು ಪಾದ ಎಂಕಲ್ಲ ಮಂಜೊಟ್ಟಿ ಬಾಳಿಕೆ ಎದೆ ಮುಕ್ಕೋಡಿ ಮೂಲಗುಡ್ಡ ಸಾನ ತಾರೆಂದು ಮನ್ಪ ಎಂದು ಅಂಚ ಎಂಕಲ್ಲ ಪೂರ ಪಾರಿ ಮೋಕೆದ ದೈವ ಕೊಡೋರ ಮಲ್ಲಿ ಬೊಳ್ಳುಲಿ ಮಾರು ಗುತ್ತು ಪಾದ ಪಾದ ಮಂಜೊಟ್ಟಿ ಪಾದ ಎದೆ ಎದೆ ಮುಕ್ಕೋಡಿ ಮುಲ್ಲಗುಡ್ಡ ತಾರೆ ಅವೇನು ಇಂಚ ಬನೊಲಿ ಅಂದು ಮೂಕೋಡಿ ಮುಲ್ಲಗುಡ್ಡೆ ಸಾನ ಜಡೆ ಜಿಡೆ ಒಂದು ಎದೆ ಅವು ಕಡೆ ಕೊನೆ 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 ಅಂಚ ಅವು ಅಂದು ಇಂಚ ದೈವದ ಕಟ್ಟತಿ ಅಡೆ ಬರ್ತದೆ. ಅಂಚೆ ಎಂಕಲ ಬಾರಿ ಮೋಕ್ಯದ ದೈವ ಎಂಕಲ ಬಾರಿ ಮೋಕ್ಯದ ನೇಮ ಕಟ್ಟುನಕುಲು ಲೆಪುಟಾದರು ಬಾರಿ ಸಂತೋಷ ಅಂಡ್ ನನಾರ್ಥ ಲೆತ್ತದು ನನ್ನ ಬೇತೆ ಬೇತೆ ದೈವಲ್ನ ಸಂಧಿ ಹುಟ್ಟು ಕಟ್ಟು ಪೂರ ಅಕಲ್ನ ಬಾಯಿಡು ಎಂಕ್ಲೆ ತೆರಿಪಾವಡು ನಿಕುಲ್ ಕೇನು ಅಂದ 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 ಖಂಡಿತ. ಇತ್ತೆ ಶಿಶಿರಣ್ಣ ನಮ್ಮ ನಮ್ಮ ಇತ್ತೆ ನೇಮದ ಕಲಟ್ಟು ಈ ಪಿಲ್ಚಂಡಿ ದೈವದ ನೇಮದ ಸಂದರ್ಭಡು ಇತ್ತೆ ದೈವ ಕಟ್ಟುಗ್ರುಡಾದ ಬತ್ತದು ಮಲ ಮಲಕ ಪಾಡ್ದು ಪಂಡ ಮಲಕ ಪಾಡುವಿರ್ತೆ ಮಗರ್ದು ಆ ಪೊರ್ತುಡು ದೈವನ ಬಾಮಿಪುನ ಅಂಚೆತ್ತನ ಕ್ರಮ ಉಂಡು ಬಾಯಿ ದೈವನ ಬಾಮಿಪುನ ಪಂಡ ಆ ಪೊರ್ತುಡು ಕಟ್ಟುಗ್ರಾಪನೆ ಅವು ಗಂಗೆ ಮದಿಮಲನ ಕೆರಿ ಪಂಪನ ಸಂಧ್ಯಾನಗ ದೈವ ಕಟ್ಟುಗ್ರಾಪನೆ ಆಪೆ ಬಾಮಿಪುನ ಅಂಚೆತ್ತನ ಕ್ರಮ ಉಂಡತೆ. ಈ ಕ್ರಮೊಟ್ಟು ಈ ಗುತ್ತುಬಾರಿಕೆ ದಕ್ಕಡಿ ಏರ್ನ ಕ್ರಮನು ಮೆಚ್ಚು ಬರ ನಮ್ಮ ಪೆರ್ಮುದದ ಊರೋಡು ಪಿಲ್ಚಾಂಡಿಗ್ ನಮ್ಮ ಮುಕ್ಕೋಡಿದು ಮೇಂದ್ ಅಂಚನೆ ನಮ್ಮ ಸದ್ಯೋಡಿತ್ತ ಗಡಿಪತ್ತು ದಿನ ಅನುಕೂಲ ಒಂಜಿ ಚೌಟೆರ್ಲ ಮಾಡಿರ್ಲ ನಮ್ಮ ಪೆರ್ಮುದೇಡು ಆ ಪಿಲ್ಚಾಣಿ ಮಲಕ ಪಾಡ್ದು ಬತ್ತು ಅಲ್ಪ ಮಲಕ ಪಾಡ್ನಂಚಿತ್ತಿನ ಪೊರ್ತುಡು ಒಂಜಿ ಬರಿಟ್ ಮಾಡೇರು ಚೌಟೇರು ಒಂಜಿ ಬರಿಟ್ ಮುಕ್ಕೋಡಿದು ಉಂತುದು ಅವೆನೊಂಜಿ ಬಾಮಿ ಇತ್ತಿನ ಪೊರುಳುಂಡತೆ ಅವೆನು ತೂವೊಡ್ಡ ಅಡಿಗೆ ಬತ್ತು ತೂವೊಡವೇನು ಅಂದ್ ಬಾರಿ ಪೊರುಳುಡು ಬಾರಿ ಬಾಮಿತದು ಆಯನ ರಡ್ಡು ಜನ ರಡ್ಡು ಕೈಟ್ ಪತ್ತದ ಲಕ್ಕಾದು ಒಕ್ಕ ಕೂಡ ಆಯಪೋದು ಒಂಚೂರು ಸಂಧಿ ಬಂದು ಕೂಡ ಬತ್ತು ಮಲಕ ಬಾಟ್ರುಂಡು. ಈ ರೀತಿ ಬಂಡರಿ ನುಡಿಗಟ್ಟು ಕೇಂದ್ರ ಇಂಕ್ಲೆ ಬಾರಿ ಖುಷಿ ಆಪುಂಡು. ಈ ರೀತಿ ಆ ಪಾರ್ದನ ಕೆಬಿ ಕೊರ್ಪಾರ ಪಾರ್ದನ ಕೆಬಿ ಕೊರ್ಪ ಅಂಡ ಆ ಪಾರ್ದನ ನಮ್ಮ ಅವಲುಕೆ ನೆಕ್ಲ ಇನ್ಯಾರ ಪನ್ನೆಕ್ಲ ಬಾರಿ ನಂಕ್ ವ್ಯತ್ಯಾಸ ಬಂದಾಗ ಇನ್ಯಾರ ಅವೇನು ಬುಡ್ಪಾದು ಬಾರಿ ಪೊರ್ಲುಡು ಬಂಡೇರು ಒಂಜಿ ಕತೆ ಒಂಜಿ ಮನಸ್ಸಿಗೆ ಮುಟ್ಟು ಲೆಕ್ಕ ಅರ್ಥ ಆಪಿ ಲೆಕ್ಕ ಐತ ಪ್ರತಿ ಒಂಜಿ ವಿಷಯವನ್ನು ಬುಡ್ಪಾದು ಬುಡ್ಪಾದು ಬಂಡೇರು. ಅವ್ಳು ನೇಮದ ಪೊರ್ತುಡು ಅವು ದಾದಾಪುಡು ಬಂದಾಗ ಅವು ಇರೆಗ್ ಆ ನೇಮದ ಹುಟ್ಟುಕಟ್ಟು ಪೂರ ಪನೋ ಪನೋ ಪೋನಾಗ ವಾತ್ ನಂಕ್ ಆತ ಅರ್ಥ ಆಪುಜ ದೈವದ ಒಂಜಿ ಆವೇಶೋಡು ಬನಪನ ಬರ್ತುಡು ಕಂಪನದ್ರೆ ನಂಗೆ ಒಂಜಿ ಆತ ಅರ್ಥ ಆಪುಜಿ ಅಂದೆ ಬೊಕ್ಕ ತೆಂಬರದ ಸ್ವರ ಒಟ್ಟು ಆ ಪೊರ್ತುಡು ನಂಗೆ ಸರಿ ಕತೆ ಪಂಡಿಲಕ್ಕೆ ಸಂದಿದ ಕೆಲವು ಅರ್ಥ ಆಪುಜಿ ಅರ್ಥ ಆಪಿನಕ್ಲೆಗೆ ಮಾತ್ರ ಬಂಡ ಆ ವಿಭಾಗದಕ್ಲೆಗೆ ಅರ್ಥ ಆವು ಕತೆ. ಈ ನಮ್ಮ ಆ ಸಂದರ್ಭಡು ಶಿಶಿರಣ್ಣ ಐತೆ ಆ ಪ್ರದೇ ಅಲ್ಪದಕುಲ ಆ ಪೊರ್ತುಡು ಕೆಬಿ ಕೊರ್ಪೇರ ಇತ್ತೆ ಇತ್ತದ ಬೇಳೆಗೆ ಪಾರ್ದನಗೂ ಕೆಬಿ ಕೊರ್ಪಿನ ಕಮ್ಮಿ ಪನ್ಪನ ಅಪವಾದ ಉಂಡು ಇತ್ತೆ ಕೆಬಿ ಕೊರ್ಪೇರಲ್ಪ ಅಪವಾದ ಅಂದತ್ತು ಅವು ದಾದಾತನ ಮನ್ನಾಗ ಇತ್ತೆ ಇನಿಕೋಡಿ ದಾದಾತನ ಮನ್ನಾಗ ಒಂಜಿ ಗಗ್ಗರ ದೀನೆಟ್ಟು ಒಂಚೂರು ಜನ ಇತ್ತಂಡ ಬೊಕ್ಕ ಅವಳು ಖಾಲಿ ನೇಮದಕ್ಕುಲು ನಮ್ಮ ಚಾಕಿರ್ದಕ್ಕುಲು ಗೊತ್ತುಬರ್ಕೆದಕ್ಕುಲು ಒಂಚೂರು ಲೆಕ್ಕದ ಜನಕುಲು ಬುಂಡ ಬೊಕ್ಕದಕ್ಕುಲು ಜನಕುಲು ಇರ್ಲ ಜಾಸ್ತಿ ಉಂತು ಜೇರಿ ಇನಿಕೋಡೆಟ್ ಇನ್ನಿತ ಸ್ಥಿತಿ ಅಂಚೊಂಡ ಅಂಡ ನಮದಾದ ಬಂದಿನ ಮನ್ನಾಗ ಒಂಜಿ ದೈವದ ದಾದ ಕತೆ ದಾದ ಹುಟ್ಟು ಕಟ್ಟು ಐತ ಕ್ರಮದಾದ ಐತ ಕಾರ್ಮಿಕದಾದ ಅಂದ್ ಗೊತ್ತಾವೋಡು ಅಂಡ ಅಕುಲು ಒಂದೇನು ಪೂರ ಕೇನೋಡು ಒಂದೇನು ಕೇಂದ್ರ ಆ ದೈವದ ಕೈಟೊಂಜಿರ ಗಂಧ ಮತ್ತೊಂದು ಪೋಯರ್ಡಂಡ ಅಕುಲು ನೆನಪಿನ ಕಾರ್ಯ ಖಂಡಿತವಾಗ್ಲ ಪೆರ್ಮುದದ ಊರೋಡು ಇನಿಮೊಟ್ಟ ಕುಲ್ಚಾಡಿ ಕೊರ್ತಿನ ನೋಡಿ ಕೊರ್ತಿನ ಗಂಧ ಫಲಿತದ ಬೈದನು. ಭಾರಿ ಖುಷಿ ಆಂಡ್ ಇರ್ನ ಪಾತೆರ ಕೇಂದ್ರದ ಸ್ವಲ್ಪ ಸಮಸ್ತ ವೀಕ್ಷಕ ಬಂಧುಗಳ ವತಿರ್ದ ಪೆರ್ಮುದದ ಒಂಜಿ ವಿಷಯ ಪೆರ್ಮುದೆನಾ ಒಂಜಿ ದುಮ್ಮುದ ಮುಕ್ಕೋಡ್ದು ಮೆತ್ತೇರು ಮೊಣಪನ್ನೇನು ಅರೆಗೆ 100 ವರ್ಷ ಖರೀದಿ ಖರೀದಿಪ್ಪು ಅರೆಗೆ ಅಪ್ಪು ಸಾಧ್ಯ. ಈ ಮೂಕೋಡಿ ಧೂಮೆ ಬಂಡ ಪೂಜಾರಿ ಸಮುದಾಯ ಪೂಜಾರಿ ಅಂಚ ಯಾನ್ ಸುರು ನೇಮ ಕಟ್ನಿ ಪಿಲ್ಚಾರ್ ನೇಮ ತೀರ್ನ ಅಪ್ಪ ಉಳ್ಳೇರ ಅಕ್ಕೆ ಜರಿ ಅಪ್ಪಗ ಇಂಚ ಅರೆ ಕುಲ್ಲಾದಲು ಕೊಡಿಯಾಟ್ಟು ದೇವರ ಕೂತುಯಾರ ತೋದಾಗ ಪಡಕ್ಕ ಲಕ್ಕೇರು ಲಕ್ಕೇರು ಪಂಚಾಯತ್ ಕುಲಿಜಿಟ್ಟು ಇರ್ ಮೇಲೆ ಲಕ್ಕೇರು ಒಂಜಿ ಸುತ್ತು ತಿರ್ಗ 100 ವರ್ಷದ ಪ್ರಾಯದಾರ ಪ್ರಾಯದಾರ ಲಕ್ಕೇರ ಕಂತು ಕುಲ್ಲಾದ ಕಂತು ಕುಲ್ಲಾದ ಪಿಲ್ಚಾಂಡಿ ಹೋದು ಕೈತಾಲ್ಬೋದು ಉಂಟು ತಬಕ್ಕ ಅಂದ್ರೆ ಲಕ್ಕೇರು ಒಂಜಿ ಮಲ್ಲಾರ್ ಪಲ್ಲೆಕನೆ ಕಾರ್ಣಿಕ ಅಂದಪ್ಪ ಆ ಒಂಜಿ ಲೀಲೆ ಬಾರಿ ಅದ್ಭುತ. ಖಂಡಿತ ಖಂಡಿತ ಅವು ಇತ್ತೆ ಐತ ಲೀಲೆಲು ಇತ್ತೆ ತುಳುನಾಡು ಇನಿಕ್ಕಲ ಇತ್ತೆ ಕಲಿಯುಗಂದೆಂಚಿನ ಮನ್ಪೆರ ವೈಜ್ಞಾನಿಕ ಯುಗಂದೆಂಚಿನ ಮನ್ಪೆರ ಇನಿಕ್ಕಲ ಆ ಒಂಜಿ ಘಟನೆ ಇಜಿಂಡ ಈರ್ ಆಲೋಚನೆ ಮಲ್ಪಲೆ ಈರ್ನ ಶರೀರದ ತೂಕ ಏತ್ ಒಂಜಿ ಹೆಚ್ಚಿಗೆ ಬಂಡ ಅಜಿಪ ಕಿಲೋ ಐಟ್ಲ ಇರು ಇಲ್ಲ ಎಲ್ಲ ಕೂಡ ಇರು ಕಮ್ಮಿ ಆಗ್ತದಕ್ಕ ಅಪ್ಪಗ ಆತ ಮಲ್ಲ ಎಕ್ಕಾರ್ದ ಅನಿಕಲೇನು ಆ ಪುದೆ ತುಂಬೊಂದು ಅತ್ತನ ಪಿಲ್ಚಂದಿನ ಅನಿಕಟ್ಟದ ಮಲಕಪಾಡೊಂದು ಆ ರಾತ್ರಿ ಹಿಡಿದು ಬತ್ತಿನ ಮನದಲ್ಲಿ ಮಧ್ಯಾಹ್ನ ಮುಟ್ಟೋ ಈ ಒಂದು ವ್ಯವಸ್ಥೆ ಒಂದು ದೈವದ ಲೀಲೆ ಅತ್ತಂದೆ ಬೇತೆದಾಲ ನಂಗೆ ಬೇತೆ ವಿಷಯನ ಇತ್ತೆ ನಮ್ಮ ಈ ಕಡೆ ಬಂಡಿದ ವಿಷಯ ಬರ್ತಾ ಮುಖೇಶನೇ ನಮಗೆ ಪಿಲಿತ ಅಂದ್ ಮಣ್ಪೇರು ಅವು ಖಂಡಿತ ಸತ್ಯ ಅವು ಬಲಿಪೆ ಎಂದು ಬಣಪನ ಬಲಿಪೆ ಎಂದು ಬಂಡ ನಮಕ್ ಒಂಜಿ ಪಿಲಿತ ವೇಗ 100 ಪಿಲಿ ಬಲಿಪನ ತಾಕತ್ತದ ಪಿಲಿ ಬಲಿಪೆ ಎಂದು ಮಣ್ಪೇರು ಅವು ಆತ ವೇಗ ಐತ ಮಂಡೆ ಪುಚ್ಚದ ಮಂಡ್ಯದ ಲೆಕ್ಕ ನಮಕ್ ಈ ಇಡೀ ತಿಪ್ಪಿನ ಬೇರೆ ಸಣ್ಣ ಇಂಚ ಆ ರೀತಿ ಆಯ್ತಾ ಬೀಲ ಕುತ್ತ ಕಾರ್ಲ ಕುತ್ತ ಇಂಚ ನಮಕ್ ಪೆರ್ರಡ ಬಲಿಪನ ಬಂಡಿ ನಂಗೆ ತುಯರ್ ತಿಕ್ಕೊಂಡು ಇನಿಕ್ಕಲ ಪಿಲ್ಚಂಡಿ ಗುಡ್ಡೆಲ್ಲ ಪೆರ್ರಡ ಬಲಿಪನ ಬಂಡಿ ತಿಕ್ಕೊಂಡು ಬಂಡಿದ ಮಿತ್ತು ಬಲಿಪೆ ಬಂಡಿ ಬಂಡ ಚಕ್ರ ಬಂಡಿದ ಮಿತ್ತು ಬಲಿಪೆ ಬಲಿಪನ ಮಿತ್ತು ಮಾಯದ ಸವಾರಿ ಪಿಲ್ಚಂಡಿನ ಮಾಯದ ಸವಾರಿ ಇಂಚ ಕ್ರಮ ನಮಕ್ ಮಾತ ಕಡೆ ಈ ಕೆಲವು ಜನ ಬಂಡ್ರಂಡು ಅವು ಪಿಲ್ಚಂಡಿ ಬಂಡಿ ಅತ್ತ ಅವು ದೈವ ಒಂದು ದೈವ ಎಂಚ ಪಿಲಿಂದ ಏಕಿತ್ತಾಕಲೆಗೆ ನಮ್ಮೊಂಜಿ ಉತ್ತರ ಎಂಜಂಡ ಪುಲ್ಲಿ ಬರೋ ಪಾಡ್ನಾಗ ದೈವನೇ ಪಿಲಿಂದಂಡ ಕೂಡ ಪಿಲಿ ಬಂಡಿದಾದ ಇಂಚ ಬನ್ನಾಗ ಇತ್ತೆ ಕೊಡಮಂದಾಯಗ ಪಿಲಿ ಬಂಡಿ ಕೊಡಮಂದಾಗಿ ಪಿಲಿತ ಬಂಡಿ ಪಿಲ್ಚಂಡಿಗೆ ಬಲಿಪೆ ಬಂಡಿ ಬಂಡ ಪಿಲಿತನೇ ಅತಿ ಬಲಿಷ್ಠವಾಯಿನಂಚಿತ್ತಿನ ವಿಭಾಗ ಐಕ್ ಏನ ಚಿಟ್ಟಬಿಲ್ಲಿಂದ ಮಣ್ಪೇರು ಅತನ ಚಿರತೆಂದು ಮಣ್ಪೇರು ಬೇತ ಬೇತರು ಇತ್ತೆ ಬನುವೇರು ಆಂಡ ಬಲಿಪೆಂದು ತುಳುತ ಪುದರ್ ಈ ಕ್ರಮ. ಉಮೇಶಣ್ಣ ನಮಕ್ ಒಂಜಾತಿ ಜನಕುಲು ಮೂಲು ಕೇನೊಂದುಳ್ಳೇರು ದಾದಕೆಂಡ ಪಿಲ್ಚಂಡಿ ಬೊಕ್ಕ ವ್ಯಾಘ್ರ ಚಾಮುಂಡಿ ಒಂದು ಒಂಜೆನ ಅಂದ ನಂಗೆ ಭಾಸ್ಕರ್ ಬಿ ಎಸ್ ಮೇರು ಕೇನಂತಲ್ಲೇರು ಪಿಲ್ಚಂಡಿ ಬೊಕ್ಕ ವ್ಯಾಘ್ರ ಚಾಮುಂಡಿ ಒಂದು ಒಂಜೆನ ಅಂತ ಕೇನಂತ. ಏನರೆ ಕೊಡು ಪಿಲ್ಚಂಡಿಲ ಒಂಜಿ ವ್ಯಾಘ್ರ ಚಾಮುಂಡಿಲ ಒಂಜಿ ಪುದಾರು ಮಾತ್ರ ನಮ್ಮೊಂಜಿ ಅಲ್ಪ ಒಂಜಿ ಭಯಂಕರ ಒಂಜಿ ಕಲಾ ವ್ಯಾಘ್ರ ಚಾಮುಂಡಿ ವ್ಯಾಘ್ರ ಚಾಮುಂಡಿ ರಡ್ಲ ಒಂಜಿ ಐತ ವಿಷಯದಾದ ಕೆಂಡಾಕ್ಲೆ ಪಣ್ಪುಂಡ ತುಳುಟು ನಮ್ಮ ಪಿಲಿ ಪಿಲಿ ಅವು ಸಂಸ್ಕೃತ ಗಾನಾಗ ವ್ಯಾಘ್ರ ಕನ್ನಡ ಅಂಚ ಅವಿನ ಮಲ್ಲ ಮಲ್ತು ತಚ್ಪಾರೆ ಪಿಲ್ಚಂಡಿನ ವ್ಯಾಘ್ರ ಚಾಮುಂಡಿ ಅವಿನ ಮಲ್ತದೇರು ಅಂಚಂದು ಇತ್ತೆ ಪಣ್ಪೇರು ಮಲ್ಲ ಅಪರಾಧಂದು ದಾಲ ಐನ ಬರನಾಗ ಮಾತೆಲ್ಲ ಇತ್ತೆ ಅಷ್ಟೋತ್ತರ ದೇವರನ್ನ ಸುಗಿಪುನಾಗ ಬೇತೆ ಬೇತೆ ಪುದರ್ಡ್ ಪನ್ನೊಂದು ಬಪೇರು ದೈವದ ಬಗ್ಗೆ ತೀವ್ರವಾಯಿನ ಶ್ರದ್ಧೆ ಇತ್ತಿನಕುಲು ಐನ ಬಾರಿ ಮಲ್ಲ ಮಲ್ತ ಪಣ್ಪೇರು ಅವನ ಅಂಕದಾಲ ತಪ್ಪುಂದು ಪಣ್ಪುನವೇ ಸರಿಯತ್ತು ಅವು ಸರಿ ಅಂಚಂದು ಮೂಲ ಪುದರ್ಗೆ ವ್ಯತ್ಯಾಸ ಇರಬೇಕು. ಮೂಲ ಪಿಲ್ಚಂಡಿ ವ್ಯಾಘ್ರ ಚಾಮುಂಡಿ ಅವು ಪುದರ್ದಾಲ ವ್ಯತ್ಯಾಸ ಆಪುಜಿ ಆಯಿನ ಆತ ನಮ್ಮ ಕ್ಷೇತ್ರಡು ತುಳುನಾಡು ಪಿಲ್ಚಂಡಿಂದೆ ಬಳಕೆ ಮಲ್ತಂಡ ಬಾರಿ ಎಡ್ಡೆ ಬಾರಿ ಎಡ್ಡೆ ಅವನ ವ್ಯಾಘ್ರ ಚಾಮುಂಡಿಂದ ಕೊಂಡಾಟ ಮಲ್ತೇರಂದಂಡ ಹೌದಲ್ಲ ಆತಮಲ್ಲ ಅಪರಾಧ ಅಂತ ತೋಚಿ. ವಿಶ್ವನಾಥ ಬಂಗೇರಿ ಮಸ್ಕತ್ತಿರ್ದು ಪನಂದುಳ್ಳೇರು ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯನ ನಮ್ಮ ಪೆರ್ಮೆದ ಉಮೇಶಣ್ಣ ಬೊಕ್ಕ ಮುಖೇಶಣ್ಣ ಅಂಜನ ದೈವದ ಕಲಾ ಪಣಪನ ಬಾರಿ ಪುರ್ಲುದ ಕಾರ್ಯಕ್ರಮನ ಜನಕಲಿಗೆ ಅರ್ಥ ಆಪುಲಕ ನಿರ್ವಹಣೆ ಮಲ್ಪುನ ಎಂಕಲ ಮೋಕೆದ ತುಳುವ ಬಳ್ಳಿ ದಯಾನಂದ ಕತ್ತಲ್ ಸರ್ ಮಕ್ಕಳಿಗೆ ಮೋಕೆದ ಸೊಲ್ಮೇಲಂದು ಬಣ್ಣದಲ್ಲಿ ಮಸ್ಕತ್ತದ ವಿಶ್ವನಾಥನ್ನೇ ಗೊತ್ತಾಂಡತ್ತೆ ಚಿನ್ನಪ್ಪ ಬಂಗೇರನ ಮಗೆ ನಮಕ್ ಅಂಚನೆ ದನ್ ಡಯನಾ ಡಿಕುನ್ನ ಉಗ್ಗೆದಲ್ತಾಯ ಪಂಡ ಪಿಲ್ಚಂಡಿ ಅತ್ತೆ ಎಂದು ಕೇನೊಂದಲ್ಲೇರು ಎಡ್ಡೆ ಪ್ರಶ್ನೆ ತುಲೆ ಆ ಪಿಲ್ಚಂಡಿನ ಕುಡಂಜಿ ಪುದಾರಿಕೆ ನಮ್ಮ ಉಗ್ಗೆದಲ್ತಾಯಿ ಉಗ್ಗೆದಲ್ತಾಯಿ ಎಂದು ಪಂಡ ಪಿಲ್ಚಂಡಿ ಪಿಲ್ಚಂಡಿ ಅವು ಉಗ್ಗೆದಲ್ಪ ಬೋದು ಏನು ಮಲ್ದನ ಕಾರ್ಣಿಕ ತೊಚ್ಪಾಯಿ ನಡೆದವರ ಉಗ್ಗೆದಲ್ತಾಯಿ ಎಂದು ಅವಳು ಪುದಾರ ಬರ್ತಾರೆ. ನಂಗೆ ಬಂಟ್ವಾಳದ ಮರ್ಗಿಲ್ಡ್ ಉಗ್ಗೆದಲ್ತಾಯಿ ನಂದು ಬಾಳುಲಿ ನಾಡು ಇತ್ಯದ ತುಳುನಾಡು ಒಲ್ಪ ಅಂತ ಕೇಳಿ ಅವು ಅಲ್ಲ ತೂತುಜಿ ಪನ್ಪುನಕ್ಕೆ ನಮ್ಮ ಇಂಚಿ ಬೊಳುವಾಯಿ ಪಡಂಗಡಿ ಪಡಂಗಡಿ ಉಂಡುಗೆ ಅಲ್ಪ ಬಾಲೋಲಿ ನಾಡು ಜಾಗ ಉಂಡು ಪನ್ಪುನಕ್ಕೆ ಕೇಂದ್ರ ಈರು ಪಣಪುನ ಕಡೆ ಕತೆತ್ಲ ಬಾಲೋಲಿ ನಾಡನ್ನು ಅಳಿತೆ ಎಂದು ಪಣಪುನ ನುಡಿಕಟ್ಟಕ್ಕೆ ಏನುಂಡು ಪೆರ್ರನೂರ್ದಾಲ ಪಟ್ಟಡ ಪಿಲ್ಚಂಡಿಗಲ ಬಲವಂಡಿಗಲ ಒಯ್ಯಕಯ್ಯ ಒಯ್ಯಕಯ್ಯ ಅನಗ ಯಾನೊಂಜಿ ಪೊಯ್ಲ ಪೊಯ್ಯಂಡ ಸೂಜಿಗಳ ನೂಲುಗಳ ಇಡೆಜ್ಜಿಂದ ಬಲವಂಡಿ ಬನ್ನಾಗ ಯಾನೊಂಜಿ ಪೊಯ್ಲ ಬೈಂಡ ಪೆಟ್ಟು ಒಂಜಿ ತೊಂಡ್ರಾಟಂದು ಪಿಲ್ಚಂಡಿ ಬನ್ನ ಅಂಚ ಅವಲಾದು ಸುರಿಯದ ಮೂಜಿಗೆರನ ಪೊತ್ತಾದು ಪಿಲ್ಚಂಡಿ ಬತ್ತ ಸಂತದ ಗಂಡು ಅವಳು ಬಾಲಸೇಮಿತೆರನ್ನು ಪೆಟ್ಟು ಒಂಜಿ ತುಂಡ್ರಾಟ ಮಲ್ತದಾನಾಗ ಬಲವಂಡಿ ಅರಿಕೆ ಮಲ್ಪನು ಎನ್ನ ಬಾಲಸೇಮಿತೆರನ್ನು ಜೋ ಮಲ್ತಾಳ ಬಾಲೋಲ್ನಾರ್ದ ಕೈಯ ಕರ್ತೇನೆ ಮರಿಬಟ್ಟೆ ಬೆಮ್ಮೆರಂಗನಾಗ ಬಾಡಿಯನ್ನ ಪೋಪು ನಾಯಿಗೆ ಪುಡೆ ಬರ್ಪು ನಾಯಿಗೆ ಗಡಿ ಸರ್ವಾಧಿಕಾರ ನಿಕ್ಕು ಒಂಜಿ ಕತ್ತೆರಣ ಮನೆಟ ಮೂಯರ ಸತ್ತೋಳು ಒಂಜಿ ತಾರೆಗೆ ಮೂಜಿ ಕಣ್ಣಿತ್ತೆನ ಗಮ ಮೆರೆಕ ಪಣಪುನಂಚಿತ್ತೆನ ಅವಳು ಪಾತೆರ ಪಣ್ಪೇರು ಅಪಗ ಆರು ಬಾಳೊಲಿ ನಾಡು ಕಳು ಪೆರನೂರ್ದಾಲ ಪಟ್ಟ ನಿಜ ಅಂದ ಪಣಪನ ನುಡಿಕಟ್ಟು ಬಾಲೊಲಿ ನಾಡು ನನ್ನ ಮಿತ್ತುಗ ಅವು ಕಳು ಅವು ಸತ್ಯ ಅವಿಜ್ಜಿ ನನ್ನ ಪೆರನೂರ್ದಾಲ ಪಟ್ಟನೆ ನಿಜ ಪಂಡದೆ ಮರಿಬಟ್ಟಿ ಬೆಮ್ಮೆರಂಗನಗು ಪಂಡಿನಾಲಯ ದೊಂಡೆಡಾವಣದಂಡ ಆ ಕೈಯ ಕರ್ತೇನ ಪಾಡ್ದು ಪೆರನೂರ್ದಾಲ ಪಟ್ಟರೆ ಆಯೆ ಅಗ್ಗಿದಯ ಮಟ್ಟೊಡ್ದು ದಂಬೆ ಪಾಪ ದಂಬೆ ಪಾಪಡ್ದು ಅಗ್ಗಿದಯ ಮಟ್ಟ ಮುಟ್ಟ ಕೋಲು ಬಲ್ಲ ಲತ್ತು ಕಟ್ಟದ ಚಿತ್ತ ಅಂದು ಮೇರೆ ಪಣಪನ ಇನಿಕ್ಕಲ ಅವಳು ವಾಕ್ದೋಷ ನಿವಾರಣೆ ಆದಿಪ್ಪು ಗಡಿ ಕೊರ್ಪುನ ಅಧಿಕಾರ ಆದಿಪ್ಪು ಏರೆಗಲ ಸರ್ವ ಅಧಿಕಾರ ಪಿಲ್ಚಂಡಿಗೆ ಪಣಪನ ಕಟ್ಟು ಅವಳು ಇನಿಕಲುಂಡು ಅಂಚಾದ ಬಾಳಲ್ನಾಡು ಕಳುವು ಪಣಪನಂಚಿತ್ತನ ಕಟ್ಟು ಅವಳು ನುಡಿ ಕಟ್ಟಕ್ಕೆ ಅಂಚಾದ ಬಾಳುಲ್ನಾಡ ಪ್ರಸ್ತಾಪನಂಕ ಬೇತ ಕಡೆ ಓಲ್ಲ ತುಯರ್ ದಿಕ್ಕು ಅಂಚಂದು ಈರು ಪಣ್ಣ ಪಡಂಗಡಿ ತರ್ಪ ಬಾಳುಲಿ ನಾಡು ಉಂಡು ಪಣಪನಂಚಿತ್ತನ ಪಾತೆರಳನ್ನ ಐತೆ ಅಧ್ಯಯನ ಕಾರ್ಯ ನಮ್ಮ ತೂವೊಂದು ಬರಂದಿಲ್ಲ ಪಿಲ್ಚಹಂಡಿ ನೇಮ ಆದು ಲಾಸ್ಟ್ ಗಾನಗ ಒಂಜಿ ಪಾತೆರ ಆಕಾಶ ಇಡೆ ಭೂಮಿ ಮರಂಕನೆ ಜತ್ತುದು ಲಾಸ್ಟ್ ನೇಮ ಪೂರ ಗಂಧ ಪ್ರಸಾದ ಆಯ್ವಕ್ಕ ಆಯ್ವಕ್ಕ ಅನ್ಪೆ ಯಾನು ಆಕಾಶ ಇಡೆ ಭೂಮಿಗೆ ಕುಣಿಯುರುವೆ ರಾಜ್ಯವು ದತ್ತಬಾಳ ತುಂತಾದು ಧೈರ್ಯದ ನುಡಿಯುರುಪೆ ಒಂದು ಪಾತೆರ ಉಂಡು. ಆ ಪಾತ್ರೆಗೂ ದೈವ ಅಂಚಿ ಪನ್ನ ಲಕ್ನಗನೇ ಮಾತ ಸಭೆ ಗುತ್ತಿನಕ್ಲು ರಾಜ್ಯದಕ್ಲು ಮಾತ ಒಂದೊಂಜಿ ಬಾರಿ ವಿಶೇಷ ಕಟ್ಟು ಆ ಪೊರ್ತುಡು ಇರೆಗ್ ಕೊಲೆ ಸುಲಿಗೆ ಅತ್ಯಾಚಾರ ಅನ್ಯಾಯದ ಪೂರ ಅರಿಕೆ ಮಲ್ಪುನ ಪಿಲ್ಚಂಡ ಅಪಗ ಅಪಗ ಪೆಟ್ಟು ಒಂಜಿ ತುಂಡ್ರಡ್ಡುಂದು ನುಡಿಕಟ್ಟು ಮರೆತ್ತಿನಾಯನ ಪರ್ಪಾವೆ ಮೊರೆತ್ತಿನಾಯನ ತಿನ್ಪಾವೆ ಪಣಪ ನುಡಿಕಟ್ಟು ಪಿಲ್ಚಂಡಿನ ಬಾರಿ ಅದ್ಭುತ ನುಡಿಕಟ್ಟು ಬಾರಿ ಒಂಜಿ ಯಾವ ಪುರ್ತು ಯಾವಲ ದೇವರು ಉದಿಪುನ ಸೂರ್ಯೋದಯಕ್ಕೆ ಮೋನೆ ಪಾರದು ಸೂರ್ಯೋಸ್ತಯಕ್ಕೆ ಬೆರಿಪಾರದು ಆ ಪುರ್ತುಗು ದಾಲ ನುಡಿ ಕುರಿಯಡ ಆಕಾಶಗು ದೃಷ್ಟಿ ಭೂಮಿಗೆ ಬುಡೆಪಾರದು ಏಳು ಜಿಡ ದಂಗಾದು ಕೊರ್ಪನ ಅಪ್ಪನೆ ಅವು ಇರಿಕ್ಕಲ ಸುಣ್ಣದ ಬೊಟ್ಟು ಇನಿ ಮುಟ್ಟ ಪೆರುಮುದ ವಾಚನೆ ಬಂಡೆ ವಾಚನೆ ಬಂಡೆ ಅವು ನಿಜವಾದಲ್ಲ ಆ ಪೊರ್ತು ಒಂಜಿ ಪಣ್ಣ ಪಾತೆರ ಇನಿ ಮುಟ್ಟ ರಾಮವಾನೆ ಅವು ಮಾತ ಕಡೆಯಲ್ಲಿ ಇತ್ತ ಪೆರ್ರಾಡ್ದು ಶುರುವಾಯಿನ ಪೆರುಂಬುದೇರ್ದು ಶುರುವಾಯಿನ ಮಾತ ಕಡೆ ಓಲು ಪಿಲ್ಚಣ್ಣ ಸಾನ್ನಿಧ್ಯ ಉಂಡು ಮರಂಕಣೆ ಬೂರ್ದು ಕೊರನಂಚೇತನ ಅಭಯವು ಇನಿಕಲಾತು ಬೋಡಿಗೆ ಭಯಮಿಗೆ ಉಂಡು ಅಲ್ಪ ಏರ್ಲ ಪೊರ್ತು ಅಡ್ಡ ಕಡೆ ಅವು ಒಂಜಿ ವಿಶೇಷ ಆ ಕಟ್ಟುಪಾಡ ಅಂದ ಆ ಕಟ್ಟುಪಾಡದ ನಮ್ಮ ಕ್ರಮ ಜನಕ್ಕೆ ಪಿಲ್ಚಂಡಿ ಮರಕನೆ ಬಿಡ್ದು ಅಭಯ ಕೊರನಂಚೆತ್ತನ ಸಂದರ್ಭಡು ಏತುವರೆ ಮುಟ್ಟ ಅಡ್ಡ ಉಂಡು ಅಡೆ ಮುಟ್ಟ ಅಡ್ಡ ಕಡೆ ಪೆರೆ ಈ ಅಡ್ಡ ಕಡಪು ನಂಚಿತ್ತನ ವಿಚಾರವು ಆ ಪೆರಡೊಂಜಿ ಘಟನೆ ಆತನಿಗೆ ಮೇಷಣ್ಣ ಮರಂಕನೆ ಬಿಡ್ದು ಅಭಯಾನಗ ಕಕ್ ಒಂದು ಎದುರುಡ್ದು ಅಡ್ಡ ಕಡತನಿಗೆ ಅಡ್ಡ ಕಡತದ್ದು ಕಕ್ಕೆ ಅಡ್ಡ ಕಡತನೆ ಅಡ್ಡ ಕಡದ ನಂಚತ್ತನ ಸಂದರ್ಭಡು ಮರಣ ಆಪುಂಡು ಕಕ್ಕೆ ಸೈಪುಂಡು ಆ ಸೈಪುನ ಅಪಗ ಪ್ರಾರ್ಥನೆ ಮಲ್ತ ಕಕ್ಕೆನ ಬದುಕದಿನ ನಿದರ್ಶನ ಬೊಕ್ಕೊಂಜಿ ಅವಳು ಕುಡೊಂಜಿ ಕಟ್ಟುಪಾಡು ಒಂದು ಪೊರ್ತು ಕರೆಸಂಡು ಕುಡೊಂಜಿ ಕಟ್ಟುಪಾಡು ಅಂದು ದೈವದ ನೆಟ್ಟು ನಮಕ್ ಪಿದಯಂಗಣದ ಆವಾರ ರಾಜ್ಯದ ಆ ಪಿಲ್ಚಂಡಿಗೆ ಜಾಸ್ತಿ ರಾಜ್ಯದ ಅತೆ ಕಟ್ಟೆ ಕಟ್ಟಲಿದ ಪಿದಯಂಗಣದ ಆವಾರ ಆ ಪಿದಯಂಗಣದ ಆವಾರ ನಡತಿನ ಘಟನೆ ಅಂದು ಕಕ್ಕೆ ಬತ್ತದು ಉರ್ಕರುಣ ಕಲಿಕ್ ಮುಟ್ಟೆಬಾಡು ಮುಟ್ಟೆಬಾರ್ದು ರಾನಗ ಊರ್ದಕ್ಕಲು ಪಂಡೇರು ನಿನ್ನಡ ದುಂಬು ದೈವರ ದುಂಬು ಕಕ್ಕೆ ಆವಾರ ಬೋಂಡು ಅಪ್ಪಗ ದೈವ ಉಂಡು ನಾ ಮಿತ್ತುದು ತಿರ್ತದನ್ನ ಕಕ್ಕೆ ಒದ್ದಾಡ್ದು ಕಾರು ಕುತ್ತ ಮಲ್ತ ಸೈಪುಂಡು ಊರ್ದಕ್ಕಲು ಪಣಪೇರು ನಿನ್ನ ಮರಣ ಕೊಡಿ ಜಾವಡ ಹಾಪುಂಡು ಅಂಚ ಕೂಚಿದ ನೀಡು ಕಕ್ಕೆ ಲಕ್ಕೆ ನಂಚೆ ನಿದರ್ಶನ ಪಿಲ್ಚನ್ ಇಡ್ತು ಅನ್ ಉಮೇಶಣ್ಣ ಬಾರಿ ಮಸ್ತ್ ಜನ ಸಾಮಾಜಿಕ ಜಾಲತಾಣ ಒಂದು ಒಳ್ಳೆಯರು ಅಕ್ಕಲೆಗ ಮಾತೆರೆಗಳು ನಮ್ಮ ಒಟ್ಟು ಸೊಲ್ಮೆ ಸಂದೈತ ಮಲ್ತೊಂಡು ಪೊರ್ತು ಕಡೆಸದಂಡು ಶರಣಿಯು ಶೆಟ್ಟಿ ಪಿಲ್ಚಂಡಿ ಆರಾಧನೆ ನಡಪುನ ಮಾತ ಜಾಗೆಗಳ ಒಂಜಿ ಮಾಯದ ಪಿಲಿ ಸವಾರಿ ಉಪ್ಪುಂಡು ಕೊಂಡಾನ ಕಾಂಬೋಡಿ ತುಂಬೆ ಇಂಚಿತ್ತನ ಮಾತ ಪರಿಸರಡು ಪಿಲಿ ಸವಾರಿದ ದೈವದ ಕಾರಣಿಕ ಏತೋ ನಿದರ್ಶನ ಉಂಡು ಸತ್ಯ ನಿನ್ನ ಬುಡಪ ಒಂದು ಬಂಡ ಪಿಲಿತ ಬಗ್ಗೆ ಪಿಲ್ಚಂಡಿನ ಬಗ್ಗೆ ಮಸ್ತ್ ಕಾರ್ಣಿಕಗಳು ನಿನ್ನ ತೂಪನಾಥ ಸಮಯ ನಮಕಿಜ್ಜಿ ಮಸ್ತ್ ಜನ ತೂತೇರ ಸಮಯ ಮುಗಿದಂಡು ಇನಿತ ಈ ಪೊರ್ಲ ಕಂಠದ ಕಾರ್ಯಕ್ರಮ ಉಮೇಶಣ್ಣ ಈರು ಬೈದರೆ ಈರೆಗೆ ಸಮಸ್ತ ವೀಕ್ಷಕ ಬಂಧುಗಳನ್ನ ವತಿರ್ದು ಯಾನ ನನ್ನೂರ ಬೊಕ್ಕೋರ ನಮ್ಮ ಟಿ ವಿದ ಮುಖೇನ ಸೀದಾ ಪ್ರಸಾರ ತೂಪಿನಕಲು ಯೂಟ್ಯೂಬ್ದ ಮುಖೇನ ಅಂಜನೆ ಫೇಸ್ಬುಕ್ದ ಮುಖೇನ ತೂಪನಂಚಿತರ ಮಾತ್ರ ವೀಕ್ಷಕ ಬಂಧುಗಳನ್ನ ವತಿರ್ದು ಎಂಕಲ್ನ ನಮ್ಮ ಟಿ ವಿದ ಸಮಸ್ತ ಸಿಬ್ಬಂದಿನ ವತಿರ್ದು ಇರಕ್ಕೆ ಕೃತಜ್ಞತೆದ ಸೊಲ್ಮೇಲಿನ ಸಂದೈತ ತಂದಿಲ್ಲ ನನ್ನ ದುಂಬುದ ದಿನೊಕ್ಕಲೇ ಇಲ್ಲ ಒಂಜಿ ಆರೋಗ್ಯಕರವಾದ ಧರ್ಮದ ಇವಳನ್ನ ಒಂಜಿ ವಿಚಾರವನ್ನು ತೆರಿಪಾಯರೆ ಈ ಚಾವಡಿಗೆ ಬರಡು ಪನ್ಪುನಂಚಿತ್ತನ ಆಹ್ವಾನಲ್ಲ ಇರೆಗೆ ಸಮಸ್ತ ಎಂಕಲ್ನ ಇಲಾಖೆದ ಈ ಚ ನಮ್ಮ ಟಿ ವಿದ ವತಿರ್ದಿರಡ ಭಿನ್ನಪ್ಪ ಮಲ್ತಂದು ಇರೆಗೆ ಸೊಲ್ಮೇಲಿನ ಸಂದೈತ ಮಲ್ತಂದಿಲ್ಲ ಮುಖೇಶರೇ ಭಾರಿ ಖುಷಿಯಾಂಡು ತಮ್ಮೆಲ್ಲನೊಟ್ಟಿಗೆ ಬೈದಾರೆ ಇನಿ ಅರೇನಲ್ಲಿ ಎತ್ತಂಬರೋಡಂದಂಡ ಈರೆ ಬಡಾರ್ನ ಸಾರತ್ತಿಲ್ಲ ಅಂದು ಇರ್ನಾರ ಮೋಕೆದ ಅರವತ್ತಿಲ್ಲ ಅಂದು ಇನ್ನಿವರೆ ಮಟ್ಟ ಈರು ಭಾರಿ ಪೊರ್ಲುಡಾರ್ನ ತಮ್ಮಲೆಡ್ದು ಬೊಕ್ಕ ನನ ಏರು ಪಣ್ಪನ ಪ್ರಶ್ನೆ ಪುನಗ ಅವೇನು ಬಾರಿ ಪೊರ್ಲುಡು ತಮ್ಮಲೆನ ಶಿಸ್ತಿಗೆ ಅನುಸಾರವಾದ ದುಂಬು ಪೋಂದುಳ್ಳಾರೆ ಎಂಗಲ ಕಾರ್ಯಕ್ರಮಕ್ಕೆ ಬರ್ತದೆ ಮಾತ ವೀಕ್ಷಕ ಬಂಧುಗಳನ್ನ ಎದುರು ಅಕಲ್ನ ಪ್ರಶ್ನೆಗಳಿಗೆ ಸಾಧ್ಯತೆ ಉಂಡು ಉತ್ತರ ಕೊಡ್ತಾರೆ ಈರೆಗೆ ಮಾತ ವೀಕ್ಷಕ ಬಂಧುಗಳ ವತಿರ್ತ ಮಲ್ಲ ಸೊಲ್ಮೇಲೆ ಸಂದಾಯಿತ ಮಲ್ತಂದುಳ್ಳ ವೀಕ್ಷಕ ಬಂಧುಳೆ ಪಿಲ್ಚಂಡಿ ದೈವ ಅವು ಒಂಜಿ ಆಕಾಶದಾತ ಮಲ್ಲ ಭೂಮಿದಾತ ವಿಸ್ತಾರ ಕಡಲುದಾತ ಅವು ಅವು ಭಾರಿ ಗಂಭೀರ ಅಂಚಿತ್ತಿನ ಪಿಲ್ಚಂಡಿನ ಬಗ್ಗೆ ಪಣ್ಪುಣದಂಡು ಏಳು ಇರಲಿ ಅನ್ಮ ಪಗೆಲ್ಲ ಮುಗಿಯಂದು ಅಂಚೆತ್ತನ ಕಾರ್ಣಿಕದ ಪಿಲ್ಚಂಡಿನ ಬಗ್ಗೆ ಒಂಜಿ ಗಿಂಡದಾತು ತಲಿಪು ತಲಿಪುನಂಚೆತ್ತನ ಎಂಕುಲು ಪ್ರಯತ್ನ ಮಲ್ತದ ಇನಿತ ಈ ಕಾರ್ಯಕ್ರಮನ ಏರುಪುರ ತುಯ್ಯರ ಏರುಪುರ ಕರೆ ಮಲ್ತರ ಆ ಮುಖೇನ ಸಾಮಾಜಿಕ ಜಾಲತಾಣಡು ಪ್ರತಿಸ್ಪಂದನ ಮಲ್ತರ ನಿಕಲೆಗ ಮಾತೆರೆಗಲ ತುಳುನಾಡದ ಕಾರ್ಣಿಕದ ದೈವ ಪಿಲ್ಚಂಡಿನ ಅನುಗ್ರಹ ಹಿಪ್ಪಡೆ ಅಂಚನೆ ಎಂಕಲ ವಿಶೇಷವಾದ ಹಿರಿಯರಾಯನಂಚೆತ್ತನ ಧರ್ಮ ದೈವಳ್ನ ಸಿರಿಮಿಡು ಏರ್ನಂಚೆತ್ತಿನ ಕರ್ಸಲೆಗೆ ಕೈಕೊರ್ಪನಂಚೆತ್ತನ ಗೌರವಾನ್ವಿತ ಉಮೇಶಣ್ಣನ ಆಶೀರ್ವಾದಲ ನಿಕಲ ನೆತ್ತಿದ ಮೆತ್ತಿ ಇಪ್ಪಡೆ ಪಣಪನಂಚೆತ್ತನ ಒಂಜಿ ನಂಬಳಿಕೆ ದೊಟ್ಟಿಗೆ ಇನಿತ ಈ ಕಾರ್ಯಕ್ರಮ ದರ್ಶನ್ ಬ್ಲ್ಯಾಕ್ ಸ್ಟೋನ್ ಅಗರಬತ್ತಿ ಪ್ರತಿದಿನದ ಆರಂಭವು ಶುಭವಾಗಿರಲಿ ಪಣಪುನಂಚುತ್ತಿನ ತರೆಬರುವುದೊಟ್ಟಿಗೆ ಹಾಕಲಿ ಕಾರ್ಯಕ್ರಮನು ಸಂದೈತ ಬಲ್ತೊಂದುಳ್ಳೇರು. ಆಭರಣ್ ಟೈಮ್ಲೆಸ್ ಜ್ಯುವೆಲ್ಲರಿ ಬೆಂಗಳೂರು ಮೊಕ್ಕಲು ಒತ್ತು ಸಹಕಾರ ಕೊರಂದುಳ್ಳೇರ ಮೊಕ್ಕಲ್ನ ಈ ಒಂಜಿ ಕೊಡುಗೆನ ನೆಂಪು ಮಲ್ತೊಂದು ಇನಿತ ದೈವದ ಕಲ ಕಾರ್ಯಕ್ರಮಗೂ ಮುಗಿತಲದ ಚುಕ್ಕಿದಿ ಒಂದುಳ್ಳನ ದುಂಬುದ ದೈವದ ಕಲ ಕಾರ್ಯಕ್ರಮನ ಕಾತೊಂದು ಪುಲೆ ಸೊಲ್ಮೇಲೆ.